ಬಲೆ ಗೈಸ್ ಎಂಕ್ಲು ಬತ್ತ ನಿಕ್ಲ ಬಲೆ. ಶುಕ್ರವಾರದ ಶುಭಾಶಯಗಳು ಮಾತೆರೆಗ್ಲ. ಓಲ್ ಇತ್ತರ್ನಲ ಬೇಗ ಬೇಗ ಬತ್ತದು ಲೈವ್ ನಾಳೆ ಪಲ್ಲೆ ಎಂಚಿನ ಕೇಸ್ ಬಾರಿ ಮೋಡ ಮೋಡ ಉಂಡು ನೆಟ್ವರ್ಕ್ ದನೇ ಪ್ರಾಬ್ಲಮ್. ಬಲೆ ಬಲೆ ಒರಿ ಬತ್ತರ ಕಮೆಂಟ್ ಮಾಡ್ಲಿ. ರಾಜೀವಿ ಅಕ್ಕನಿ ಫಾಸ್ಟ್ ಬತ್ತೆರ್. ಹಾಯ್ ನಮಸ್ತೆ ಬನಂದುಲ್ಲೇರ್ ವೆಲ್ಕಮ್ ನಮಸ್ತೆ ವೆಲ್ಕಮ್ ರಾಜೀವ್ ಅಕ್ಕ ಲೈವ್ ಸ್ವಾಗತ ಎರೆಗ್. ಮನಸ್ಸು ಆಂಡ್ ಎಂಕಲ್ನ ಮನಸ್ಸು ಆಂಡ್ ಈರ್ನ ಮನಸ್ಸು ಆಂಡ್ ಎಂಚಲ್ಲ ರಾಜೀವಿ ಅಕ್ಕ ದಾದಾ ಸ್ಪೆಷಲ್ ಇನ್ನಿ. ರಾಜೀವ್ ಅಕ್ಕ ಲೈಕ್ ಕೊಡ್ತಿಜಾಡಂಜಿ ಲೈಕ್ ಕೊರ್ಲೆ. ಸ್ಪೆಷಲ್ ಬೀಟ್ರೋಟ್ಲ ಟೊಮೆಟೊ ಚಟ್ನಿ. ಎಂಗ್ಲೆ ಬೀಟ್ರೂಟ್ ಸ್ಪೆಷಲ್ ಸಾಂಬಾರ್ ಬೀಟ್ರೂಟ್ ಸಾಂಬಾರ್ ಟೊಮೆಟೊ ಚಟ್ನಿ. ವೆಜ್ ಫ್ರೈಡೇ ಇರೆಗ್ಲ ವೆಜ್ ಇನಿ ಫ್ರೈಡೇನೆ. ಓ ಅಂಚ ವೆಜ್ ಅತೆ. ವಾವ್ ಪನೊಂದುಲ್ಲೇರ್. ಲೈಕ್ ಕೊರ್ತಿಜಾಡಂಜಿ ಲೈಕ್ ಕೊರ್ಲೆ ರಾಜೀವಿ ಅಕ್ಕ. ಬರ್ಸೊಂಡಿ ಈರೆನ ಊರುಡು. ಯಾರು ಬಾಂಬೆ ಡಿಪ್ನತ್ತ. ಬಸ್ಸ್ ಮಾತು ಕೊಡ್ಲ ಬರ್ಪುನತಿ. ಸತೀಶೇರ್ ಬರುವೆರ್ ನನ ಬರೊಡು. ಎಂಕ್ಲೆ ಇತ್ತ ಬತ್ತಿನ ಆತೆ ಜಸ್ಟ್ ಎಂಕ್ಲೆ ಇತ್ತೆ ಬತ್ತಿನ ಆತೆ ಅಪಗ ಈರ್ ತಿಕ್ಕ್ಯಾರ್ ಎಂಕ್ಲೆ ಬರ್ನಾಗ ಅರ್ಧ ಸಾದಿರ್ ಈರ್ ತಿಕ್ಕ್ಯಾರ್. ನನೆತ್ತ ಏರ್ ತಿಕ್ಕುವೆರ್ ತೂವೊಡು. ಸತೀಶ್ ಎನ್ನ ತಿಕ್ಕುವೆರ ಆತ್ ಬೇತೆರ್ಲ ತಿಕ್ಕುವೆರ ತೂಂದ್ ಬರೊಡಿತ್ತೆ. ದುಮ್ ದುಮ್ ಬರೋಂದುಲ್ಲ. ಆರ್ಲಿಜ್ಜೆರ ಅಂದ್. ಶರೀಫ್ ಬ್ರದರ್ ಬತ್ತರ್ ಹಾಯ್ ಶರೀಫ್ ಬ್ರದರ್ ಲೈವ್ಗ್ ಸ್ವಾಗತ ಎರೆಗ್. ಶರೀಫ್ ಬ್ರದರ್ ಎಂಚಲ್ಲರ್ ಒನಸ್ಸಾಂಡೆ ದಾದಾ ಸ್ಪೆಷಲ್. ಬರ್ಸೊಂಡಿ ಇರೆನ ಶರೀಫ್ ಊರುಡು ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆವೆ ಹಾಯ್ ಹಾಯ್. ಇರೆನ ಊರುಡು ಬಸ್ಸೊಂಡೆ ಮನಸ್ ಮಲ್ತರೆ ದಾದಕ ಜುಪ್ಪು. ಶರೀಪನ್ನ ಇರ್ನೂರುಡು ಬರ್ಸ ಬತ್ತುಂಡೆ ಬರ್ಸ ಬತ್ತುಂಡ ಇರ್ನೂರುಡು. ಐನ್ ಜನ ಉಲ್ಲೆರ್. ಲೈಕ್ಸ್ ಕೊರಿಯರ್ ಓಕೆ ಓಕೆ ಥ್ಯಾಂಕ್ ಯು. ಆರೆನ ಬೇರೆ ಉದ್ದುಜಿ ರಾಜೀವ್ ಅಕ್ಕನ ಲೈಕ್ ಬೈದ್ ಜಾಂದ್. ನೆಟ್ವರ್ಕ್ ಇಜ್ಜಂದ ಬರ್ತುಜ ಗೊತ್ತುಜಿ ಏನಂದ್. ಬರ್ಸ ಇಜ್ಜಿಗೆ ಶರೀಪನ್ನನವರುಡು ಬರ್ಸ ಇಜ್ಜಿ. ಇಜ್ಜೆರೆ ಒಯ್ಯೋ ಇಂಚಿ ಬಯ್ಯಾಡ್ ಒಂಜಿ ತೆಡಿಲ್ ಬತ್ತುಂಡು ಇಂಚಿ ದೆಡಿಯಲ್ ತೆಡಿಲ್ ಮಿಂಚಿ. ಬತ್ತುಂಡು ಬರ್ಸ ಬೈಜ್ಜಿ. ಒಂತಂತೆ ಪರಪರ ಬರ್ಸ. ಬಲೆ ಗೈಸ್ ಪಾತೆರ್ಲೆ 13 ಜನ ಉಲ್ಲಾರ್. ಬಲ್ಲೆ ಬಲ್ಲೆ ಒರಿಕುರಿ ಸಪೋರ್ಟ್ ಮಂತೊನ್ಗ ಪಾತೆರ್ಗ. ರಾಜೀವಿ ಅಕ್ಕ ಪೋಯೆರಾಂಗ್. ಅರಿಜ್ಜೆರ್ ಅಂದ್. ಸವಿತಕ್ಕ ಬತ್ತೇರ್ ಹಾಯ್ ಸವಿತಕ್ಕ ಸ್ವಾಗತ ಲೈವ್ ಇರೆಗ್. ಹಾಯ್ ಅಣ್ಣ ಅಕ್ಕ ಹಾಯ್ ಪನೊಂದುಲ್ಲೇರ್. ಅಕ್ಕ ಎಂಚೊಲ್ಲರು ಒನಸ್ ಮಲ್ತರೆ ದಾದಕ ಜುಪ್ಪು ಬರ್ಸೊಂಡೆ ಇರೆನ ಊರುಡು. ಸವಿತಕ್ಕನೂರುಡು ಬರ್ಸ ಇಜ್ಜಿಗೆ. ಶರೀಪನ್ನೆ ಒನಸ್ಸು ಒನೊಂದುಲ್ಲೆರ್ ಒನಸ್ಸು ಎಂಕಲ್ನ ಆಂಡ್ ಶರೀಪನ್ನ ಒನಸ್ ಆಂಡ್. ಸವಿತಕ್ಕ ಒನಸ್ ಆಂಡೆ ದಾದೆ ಕಜಿಪ್ ಕೆನೊಂದುಲ್ಲೆರ್ ಸವಿತಕ್ಕ ಎಂಕಲ್ನ ಒನಸ್ ಆಂಡ್ ಕಜಿಪ್ಪು. ಬೀಟ್ರೋಟುಲ್ಲ ಟೊಮೆಟೊ ಚಟ್ನಿ. ಬೀಟ್ರೂಟ್ ಸಾಂಬಾರ್ಲ ಟೊಮೆಟೊ ಚಟ್ನಿಲ. ಇರೆಗ್ ದಾದ ಸ್ಪೆಷಲ್ ಸವಿತಕ್ಕ. ಲೈಕ್ ತಂದರು ಅವರು ಏನ್ ಸತೀಶ್ ಅಣ್ಣ ತಂದರು ಏನ್ ತಂದರು ಸತೀಶ್ ಅಣ್ಣ ಲೈಕ್ ತಂದರು ಲೈಕ್ ಕೊರ್ತೆ ಹಾಯ್ ಹಾಯ್. ಹಾಯ್ ಅಣ್ಣ ಹಾಯ್ ಎಂಚಲ್ಲರು ಕೊರ್ತೆ ಪಂಡೇರಾರ್ ಹಾಯ್ ಕೊರಿಯಾರ ಲೈಕ್ ಕೊರಿಯಾರ ದಾದ ಕೊರಿಯಾರ ಸತೀಶ್ ಅಣ್ಣ ಎಂಚೊಲ್ಲಾರ್ ಲೈವ್ಗ್ ಸ್ವಾಗತ ಎರೆಗ್. ಒನಸ್ ಆಂಡೆ ದಾದಾ ಸ್ಪೆಷಲ್ ಬಾಬನಗಲ್ ದಾದಾ ಅಲ್ಪೇರ್ ಅಮ್ಮ ದಾದಾ ಅಲ್ಪೇರ್ ಈರ್ ದಾದಾ ಅಲ್ಪರ್. ದೇ ಈ ರಾತ್ ಸತೀಶ್ ಕೋಶನ್ ಅಣ್ಣ ಬರ್ಸ ಬತ್ತುಂಡೆ. ದೇ ಉಂತಲ್ಲೆ ಆರೆಗ್ ಈ ರಾತ್ ಕ್ವಶನ್ ಕೇಂದ್ರನಾರೆ ನೆನಪೋಡತ್ತ ಕಮೆಂಟ್ ಪಾಡ್ರ. ಅಂಚ. ಹಾ ಇರ್ ಪಟ ಪಟ ಒಂದು ಪಾತೆರನ್ ಪೋಯರ್ನಲ ಹ್ಮ್ ಅರೆಗ್ ನೆನಪ ಒಡತ ಐಕ್ ಆನ್ಸರ್ ಕೊರ ಒಂಜೊಂಜೆಕ್ಕೆ. ಹ್ಮ್
కొరాయరారు కురువేరు హాయ్ రాజీవి అక్క పనందులేరు రాజీవి అక్క ఉల్లారే అరే సతీష్ అనే రేగు కజిపిరి హాయ్ పనందులేరు ಫಸ್ಟ್ ಗಿತ್ತೇರಿ ರಾಜೀವಿ ಅಕ್ಕ ಫಸ್ಟ್ ಬರ್ತೀನಿ ನೀ ರಾಜೀವಿ ಅಕ್ಕ ಇರೇಗ ಸತೀಶ್ ಅನೆ ಹಾಯ್ ಪನಂದುಲ್ಲೇರು ಅವೇ ಅರೆ ಇಜ್ಜೆರಾ ಅಂತ ಗೊತ್ತು ರಾಜೀವ್ ಅಕ್ಕ ಉಲ್ಲರೆ ಅರೆ ಇಜ್ಜೇರ ಅಂದಿತ್ತೇರ್ ನಾ ಕಮೆಂಟ್ ಮಾಡ್ತಿದ್ದೀರಿ ಸತೀಶ್ ಅಣ್ಣ ಒಗ್ಗುಂಡರೆ ಉಗ್ಗ ಉಂಡರೆ ಇರನ ಬಾಬಾ ದಾದಾ ಅನ್ಪೇರು ಅಮ್ಮ ದಾದಾ ಅನ್ಪೇರು ದಾದಾ ಕಜಿಪ್ಪು ಕೆತ್ತಿ ಮುಗ್ಗಿನ ದುಂಬುಗಿ ಅಲ್ಲಿ ಸತೀಶ್ ಅನ್ನದ ಕೋಡೆ ದಂಡುಗೆ ಆ ಕೋಡೆ ದಂಡುಗೆ ಯಾರೆಕ್ತಿ ಅಯ್ಯೋ ದೇವ ವನಸಾಂಡ್ ಮೀಂದ ಬಜ್ಜಿ ಓ ಸೂಪರ್ ವನಸಾಂಡ್ಗೆ ಮೀಂದ ಬಜ್ಜಿಗೆ ಕುಲೊಂದೆಗೆ ಎಲ್ಲ ಒಟ್ಟು ಕೊರಿಯರ್ ಅನ್ಸರ್ ಗುಡ್ ವನಸಾಂಡ್ ಮೀಂದ ಬಜ್ಜಿ ಕುಲೊಂದೆ ಚಂದ್ರ ಬ್ರದರ್ ಹಾಯ್ ಆರ್ ಫಸ್ಟ್ ಟೈಮ್ ಬರ್ತೀನಿ ಹಾಯ್ ಚಂದ್ರನ್ನ ಇರು ಫಸ್ಟ್ ಟೈಮ್ ಲೈವ್ ಬತ್ತಿನತೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಸ್ವಾಗತ ಲೈವ್ ಎಂಚೊಲ್ಲಾರು ವನಸಾಂಡೆ ದಾದ ಸ್ಪೆಷಲ್ ಚಂದ್ರನ್ನ ಶುಭಕ್ಕ ಲೈಕ್ ಕೊರಿಯ ಪನಂದ್ರೆ ಓಕೆ ಥ್ಯಾಂಕ್ ಓಕೆ ಯು ಥ್ಯಾಂಕ್ ಯು ಶುಭಕ್ಕ ಲೈಕ್ ಕೊರ್ನಿ ನಿಗ್ಲೇಗ್ ದಾದ ಸ್ಪೆಷಲ್ ಅನ್ನ ಎಂಕ್ಲೆಗ್ ಬೀಟ್ರೂಟ್ ಸಾಂಬಾರ್ ಟೊಮೆಟೊ ಚಟ್ನಿ ಬೀಟ್ರೂಟ್ ಸಾಂಬಾರ್ ಟೊಮೆಟೊ ಚಟ್ನಿ ಶರೀಫನ್ನೆ ಧರ್ಮಸ್ಥಳಗ್ ಬಲೆ ಪನೊಂದುಲ್ಲೇರು ಅವು ಧರ್ಮಸ್ಥಳಗ್ ಆ ದೀಪೋತ್ಸವ ಎಲ್ಲ ಸ್ಟಾರ್ಟ್ ಆತೆ ಎಲ್ಲದಕ್ಕೆ ಸ್ಟಾರ್ಟ್ ಎಲ್ಲರದಕ್ಕ ದೀಪೋತ್ಸವ ಸ್ಟಾರ್ಟ್ ಆತೆ ಶರೀಫನ್ನ ಬರ್ಕ ಚಳಿ ತುಣ್ಣ ಗೋಡೆಗೆ ಲೋಪ ನೋಡ್ಚಿಂದು ಚಿಂದು ಮಡಿಯಲಗ ಹಾಯ್ ಹಾಯ್ ಮಡಿಯಾಲಗ ಮಡಿಯ ಹಾಯ್ ಹಾಯ್ ಆರ್ ಫಸ್ಟ್ ಟೈಮ್ ಬರ್ತೀನಿ ಏರವು ಮದಿಯ ದಾದಂಡಲ ಓದಿನಟ್ಟು ಹೆಚ್ಚು ಕಮ್ಮಿ ಅಂಡ ನೆರೋಡು ಚೆಂಕವೇ ಅರ ತುಳುತ್ತಾರ ಕನ್ನಡದಾರ ಹಾಯ್ ನಮ್ಮ ನಿವಾಸ ಪನಂದುಲೇರು ಸತೀಶನ್ನೆ ಶುಭಕ್ಕ ಇರೇಗ ಸತೀಶನ್ನೆ ಹಾಯ್ ಪನಂದುಲೇರು ಚಂದ್ರನ್ನೇ ನಮ್ಮ ಕಾಸರಗೋಡು ಪನಂದುಲೇರು ಓ ಇರು ಕಾಸರಗೋಡೆ ಚಂದ್ರನ್ನ ಲೈಕ್ ಕೊಡ್ತೀರ ಲೈಕ್ ಕೊರ್ಲೆ ಚಂದ್ರನ್ನ ಕಾಸರಗೋಡ ಇರು ಎಲ್ಲ ಜನ ಬರ್ತೀರಿ ಓಕೆ ಓಕೆ ಅಕ್ಕನಕ್ಲ ಅಣ್ಣನ ಗುರೋರು ಬರ್ತೀರಿ ಕಾಸರಗೋಡು ಎಂಚೊಲ್ಲಾರು ಪೂರಾ ಚಂದ್ರನ್ನ ಬರ್ಸ ಉಂಡೆ ಇರು ನಾ ಊರೋಡು ಕಾಸರಗೋಡು ಬರ್ಸ ಬತ್ತಂಡೆ ಉನಸಾಂಡೆ ಚಂದ್ರನ್ನ ದಾದ ಸ್ಪೆಷಲ್ ಉಂಡಿನಿ ತುಳುತ್ತಾರತ್ತ ತುಳು ಬರ್ಪುಣರೆಗ್ ತುಳು ಬರ್ಪುಣತೆ ಚಂದ್ರ ಬ್ರದರ್ ಪಂಡಂಚಿ ತುಳು ಜಾಸ್ತಿ ಬರ್ಪುಜಿಂಡ ಮಲಯಾಳಿ ಬರ್ಪುಜಿ ಮಲ್ಲವೆ ಕನ್ನಡ ಮಲಯಾಳಿ ಪ್ರಪಾತಿರ್ನತ್ತ ಶುಭಕ್ಕ ಉಲ್ಲಾರೆ ಸತೀಶನ್ನೆ ಹಾಯ್ ಪಂಡೇರು ರಾಜೀವ್ ಅಕ್ಕಗಳ ಹಾಯ್ ಪಂಡೇರು ಏರ್ಲ ಪಿರ ಹಾಯ್ ಪಂಡಿಜೇರು ಸತೀಶನ್ನ ಆಗ್ಲಿ ಇಜ್ಜೇರ ಪೂರಾ ಕೂ ಬಲೆ ಪನಂದುಲೇರು ಸತೀಶನ್ನೆ ಬರುವೇರು ಕೂಪಾಡ್ಯಾರತ್ತೆ ಪುರಿದ ಪಿದಡ ಹಾಯ್ ಸತೀಶನ್ನ ಪಂಡೇರು ತುಲೆ ಶುಭಕ್ಕ ಉಲ್ಲೇರು ಸತೀಶನ್ನ ಇರೇಗ ಶುಭಕ್ಕಲ್ಲ ಹಾಯ್ ಪಂಡೇರು ಅವೇ ಶುಭಕ್ಕಗ್ ದಾದ ಸ್ಪೆಷಲ್ ಉಂಡಿನಿ ಶರೀಫನ್ನೆ ಬರ್ಸ ಉಂಡ ಆಕೆನೊಂದುಲೇರು ಬರ್ಸ ಇಜ್ಜಿ ಶರೀಫನ್ನ ತೆಡಿಲ್ ಬತ್ತುಂಡು ಕೋಡೆ ಬರ್ಸ ಬೈದುಂಡು ಫನಿ ಫನಿ ಬರ್ತೀನಿ ಇನಿ ಬತ್ತುಂಡು ಚೂರು ಬರ್ಸ ಬತ್ತುಂಡು ತೆಡಿಲ್ ಬರಂದಿತ್ತುಂಡು ಎಕಾಡು ಇತ್ತೆ ಕಡಿಮೆ ಅಂಡು ಬರ್ಸ ಏಪ ಬರ್ಪುಂದೆ ಇತ್ತೆದ ಎಂಚಿನ ಅಂದು ಪಂಡ್ರ ಆಪುಜಿ ಮರ ಏತು ಬರ್ತು ಬರ್ಸ ಹರಪುಂಡು ಏತು ಬರ್ತು ತೆಡಿಲ್ ಬರಪುಂಡು ನೆನಪಂದೆ ಬರ್ಸಲ ತೆಡಿಲ್ಲ ಒರ್ಮ ಜನ ಹೈಡ್ ಉಳ್ಳಾರತ್ತ ಪಾತೆರ್ಲಿ ಹೈಡ್ ದಾದ ಮಲ್ಪರು ಲೈವ್ ಜಾಯಿನ್ ಆಯ್ನಕ್ ಹೈಡ್ ಇತ್ತನದ ಅಲ್ಲ ಪ್ರಯೋಜನ ಬಲೆ ಕಮೆಂಟ್ ಮಾಡ್ಲಿ ಒಂಜಾಂಡಲ ಒಂಜಿ ಪಾತೆರ್ಲಿ ಏರು ಉಳ್ಳಾರು ದಾದ ಕತೆ ಕಿಬಿ ಕುರುಚಿ ಬಲೆ ಪಾತಿರ್ಲಿ ಸವಿತಕ್ಕ ಕುಲೊಂದೆ ಬನೊಂದುಲ್ಲೇರು ಕುಲೋ ಒಂದ ಪನೊಂದುಲ್ಲೇರು ಸವಿತಕ್ಕ ಕುಲೊಂದಾರೆ
ಈರೇನಂತಂದ್ರೆ ಏರು ಈರು ಯಾನ್ಲ ಕುಲೊಂದೆ ಹಾಂ ಆರ್ಲ ಕುಲೊಂದೇರಿಗೆ ಏಕಲ ಕುಲ ಅಂತ ಮುಂದೆ ಸವಿತಕ್ಕ ಒನಸಾದ ಕುಲೊಂದಾರ ಇರು ಓಹೋ ಅಂಚ ಆರು ಒನಸಾದ ಆರಾಮಡ್ ಕುಲೋಂದಿರು ಸವಿತಕ್ಕ ಅಲ್ಲಲ್ಲಿ ತೋಜಿನ ಅಂದಿಯ ಕುಲೊಂದಿರು ಸತೀಶಕ್ಕ ಸಾರಿ ಸತೀಶನ್ನೇ ಸವಿತಕ್ಕ ಹಾಯ್ ಬನೊಂದುಲ್ಲೇರು ಸತೀಶಕ್ಕೆ ಬೈನಿ ಸಾರಿ ಸತೀಶನ್ನೇ ಪನೊಂದುಲ್ಲೆ ಸವಿತಕ್ಕ ಹಾಯ್ ಪನೊಂದುಲ್ಲೇರು ಇರೇಗ್ ಅರಾಗ್ಲ ಹಾಯ್ ಪಲ್ನಿ ಸತೀಶನ್ನಾಗ್ಲ ಬರ್ಸ ಇಜ್ಜಿ ಪನೊಂದುಲ್ಲೇರು ಚಂದ್ರನ್ನೇ ಬರ್ಸ ಇಜ್ಜಿಗೆ ಕಾಸರಗೋಡು ಬರ್ಸ ಇಜ್ಜಿಗೆ ಓ ಕಾಸರಗೋಡಲ್ಲಿ ಮಳೆ ಇಲ್ವಾ ಸವಿತಕ್ಕ ಹಾ ಪನೊಂದುಲ್ಲೇರು ಸವಿತಕ್ಕ ಹಾಯ್ ಅಣ್ಣ ಆ ಪನೊಂದುಲ್ಲೇರು ಹಾಯ್ ಹಾಯ್ ಅಲ್ಲಿ ದೆತ್ತೊನ್ನೆ ಸತೀಶನ್ನ ಹಾಯ್ ಪಂಡೇರಾರು ಸತೀಶನ್ನ ಇರೇಗ್ಲ ಹಾಯ್ ಪಂಡೇರವೆ ಸವಿತಕ್ಕ ಶುಭಕ್ಕ ಸ್ಪೆಷಲ್ ದಾಲೆಜ್ಜಿ ಸಾಂಬಾರ್ ಪನೊಂದುಲ್ಲೇರು ಅಂದೆ ಸ್ಪೆಷಲ್ ದಾಲೆಜ್ಜಿಗೆ ಸಾಂಬಾರ್ಗೆ ಕುಮಾರ್ ಬ್ರದರ್ ಬರ್ತೀರ ಹಾಯ್ ಪನೊಂದುಲ್ಲೇರು ಆರ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಕುಮಾರ್ ಬ್ರದರ್ ಹಾಯ್ ವೆಲ್ಕಮ್ ಇರೇಗ್ ಲೈವ್ಗು ಎಂಚಲ್ಲರ್ ಕುಮಾರ್ ಬ್ರದರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜರ್ ನನ್ನ ಲೈಕ್ ಕೊರ್ಲಿ ಏರ್ ಪೂರ ಲೈಕ್ ಕೊಡ್ತಿಜಾರು ಒಂಜಿ ಲೈಕ್ ಕೊರ್ಲಿ ಒಂಜಿ ಲೈಕ್ ಕೊರ್ಲಿ ಲೈಕ್ ಕೊರನ್ನಾಗಲು ಒಂಜಿ ಲೈಕ್ ಕೊರ್ಲಿ ಹೈಡೆಡ್ ಇತ್ತನಾಗಲು ಕಮೆಂಟ್ ಮಲ್ಪ್ಲಿ ಬಲೆ ಜಾಯ್ನ್ ಆಲೆ ಕಮೆಂಟ್ ಪಾಡ್ಲಿ ಎಂಚೋಲರು ಪನ್ಲೆ ಒಲ್ಪ ಕೋರಿ ಮೀನು ಉಂಡು ಪೋಯಿ ಅನ್ನ ಅಂದ್ ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಕೋರಿ ಮೀನು ಓಲ್ಲ ಇಜ್ಜಿ ದಾಯ ಬಂಡೇನಿ ಶುಕ್ರವಾರ ಅತ್ತೆ ಅಂಚ ಪೂರ ಏರ್ಲ ಪನೊಂದು ಇಜ್ಜೇರು ಕೋರಿ ಉಂಡೊಂದು ಪೂರ ತರಕಾರಿ ಪನೊಂದುಲ್ಲೇರು ಸತೀಶ್ ಅನ್ನ ನನ್ನ ಏರ್ ಕೋರಿ ಮಿಂದ ಬರ್ಪೇರ ಅಡೆ ಪೋಯಿ ಸತೀಶ್ ಅನ್ನ ಅವೇ ತೂಕ ವೈಟ್ ಮಲ್ಪಗೆ ಏರ್ಲ ಬರ್ಪೇರ ತೂಕ ಶುಭಕ್ಕನರುಡು ಕೋಡೆ ಜೋರು ಬರ್ಸೆಗೆ ಕೋಡೆ ಜೋರು ಮಳೆ ಪನೊಂದುಲ್ಲೇರು ಶುಭಕ್ಕ ಅಂದೆ ಶುಭಕ್ಕ ಕೋಡೆ ಇಂಚಿ ಕಾರ್ಲಾಡ್ ಬರ್ಸ ಇತ್ತಂಡೆ ಎಂಕಲ್ ಅಲ್ಪ ಬರ್ಸ ಇಜ್ಜಿ ತೆಡಿಲಿತ್ತನು ಕೋಡೆ ಬೇಡ ಬೊಕ್ಕ ಲೈವ್ ಮಲ್ಪರ ಇಜ್ಜಿ ಲೈವ್ ಅಂತೆ ಲೈವ್ ಮಲ್ತ ಕಟ್ ಮಲ್ತು ಪೋಯಿನಿ ಬೊಕ್ಕ ಜೆತ್ತಿನಿ ಬಜ್ಜಿ ನಿಂಗಂಬಿಂತ ಬಜ್ಜಿ ಯಾನ್ ಕತ್ತೇರಿಗೆ ಅನ್ನಕ್ಕೆ ಸುಮಾರು ಜನ ಪೋಯಿರು ಇರದ ನಮ್ಮನಿ ಕತ್ತಿರಿ ಕೊರ್ಲೆ ಮಣ್ಣ ಮಕ್ಳಿಗೆ ಪೋಡಿಗೆ ಹಾಪುಂಡು ಸತೀಶನ ನುಂಗೇಲ್ ಮಿಂದ ಬಜ್ಜಿ ಬಕೇನೇತ ಪಜ್ಜಿ ಮಿಂದನ್ನ ಈರುವಾಯಿ ಗೂಲ್ಡಿತ್ಲ ಕಪ್ಪಿದ ತಿರ್ಗುಂಡಿಗೆ ಅಲ್ಲ ತಿರ್ಗುಂಡು ಅವೇ ಪೋಯಿನಿ ತಿರ್ಗುಂಡಿಗೆ ಮಕ್ಳೆಲ್ಲ ಮಂಡೆ ಹೆಚ್ಚಂడి ಎಂಕಲೇಪಲ್ಲ ತಿರ್ಗುನ ನ್ಯಾಂಡು ಮಾರ್ರೆ ಮಂಡೆ ವೆಚ್ಚ ತಿರ್ಗುನಾಗ ನುಂಗೇಲೆ ಸವಿತಕ್ಕ ಪನೊಂದುಲ್ಲೇರು ಬೊಡ್ಚಿ ಅನ್ನ ವಾಸನೆ ಮೀನು ಪನೊಂದುಲ್ಲೇರು ಓ ಮೀನು ವಾಸನೆಗೆ ಬೊಡ್ಚಿಗೆ ನುಂಗೇಲ್ ಮೀನು ಸತೀಶ್ ಅನ್ನ ಸವಿತಕ್ಕ ನುಂಗೇಲ್ ಮೀನು ಬೊಡ್ಚಿಗೆ ಅರೆ ಪಜ್ಜಿ ಮೀನ್ ಇತ್ತು ನಗೊರ್ಲೆ ಸವಿತಕ್ಕ ಪಜ್ಜಿ ಮೀನ್ ಆವತ್ತೆ ಅವ್ರ ಮೀನ್ ತಿನ್ಪುಜರ ಅಂದೆ ಅವ್ರ ಮೀನ್ ತಿನ್ಪುಜರ ಅಂದ್ ಅವಲ ಬೊಡ್ಚಿಗೆ ಯಾರು ಮೀನೇ ತಿನ್ಪುಜೇರ ಪಂಡ ಸವಿತಕ್ಕ ಇವ್ರು ಮೀನ್ ತಿನ್ಪುಜಾರ ಅಂದತೆ ಸಸ್ಯಾಹಾರಿ ಇವ್ರು ಸಸ್ಯಾಹಾರಿ ಓನ್ಲಿ ವೆಜಿಟೇಬಲ್ಸ್ ವೆಜ್ ಓನ್ಲಿ ವೆಜಿಟೇಬಲ್ಸ್ ಸವಿತಕ್ಕ ಗಂಜಿಗೆ ಎಡ್ಡೆ ಹಾಪುಂಡು ಪನೊಂದುಲ್ಲೇರು ಸತೀಶನ್ನೇ ಬಜ್ಜಿ ಗಂಜಿಗೆ ಎಡ್ಡೆ ಹಾಪುಂಡು ನುಂಗೇಲ್ ಮಿಂದ ಗಂಜಿಗ್ಲ ಬಂಜಿಗ್ಲ ನುಂಗೇಲ್ ಮೀನು ಎಡ್ಡೆ ಸವಿತಕ್ಕ ಎಡ್ಡೆ ಬಂದುಲ್ಲೇರು ಗಂಜಿಗ್ಲ ಬಂಜಿಗ್ಲ ನುಂಗೇಲ್ ಮೀನು ಎಡ್ಡೆ ಹಾಪುಂಡು ಪನೊಂದುಲ್ಲೇರು ಸತೀಶನ್ನೇ ಸವಿತಾ ಅಕ್ಕ ದಾದಾ ಸ್ಪೆಷಲ್ ಸವಿತಾ ಅಕ್ಕಗ ಇನ್ನು ಫ್ರೈಡೆ ಅತ್ತಿ ಸತೀಶ್ ಅನ್ನಕ್ಕೆ ಏನಂದಿಲ್ಲೇರು ಸತೀಶ್ ಅಕ್ಕ ಎಂಕು ಬಂಡತ್ತಿ ಸತೀಶ್ ಅನ್ನೆ ಸವಿತಕ್ಕ ದಾದಾ ಸ್ಪೆಷಲ್ ಅಂತ ಏನಂದಿಲ್ಲೇರು ಬಲ್ಲಿ ಸವಿತಕ್ಕ ಇರೇಗ್ ದಾದಾ ಸ್ಪೆಷಲ್ ಸತೀಶ್ ಅನ್ನಕ್ಕೆ ಏನಂದುಲ್ಲೇರು ಅರೆ ವೆಜ್ ಇಪ್ಪೋಡು ಅರೆಗೆ ಮೀನು ವಾಸನೆಗೆ ಆರು ಮೀನ್ ತಿನ್ಪುಜೇರು ಚಂದ್ರನ್ನೇ ಕೋರಿ ಉಂಡಾಕೆ ನಂದುಲ್ಲೇರು ಕೋರಿ ಇಜ್ಜಿ ಚಂದ್ರನ್ನೇ ನೀ ಶುಕ್ರವಾರ ಅತ್ತೆ ಅಂಚ ಏರ್ನೆಲ್ಲಾಡ್ಲೇನಿ ಕೋರಿ ಇಜ್ಜಿ ಸವಿತಕ್ಕ ಕಡ್ಲೆ ಮನಲಿ ಬನಂದುಲ್ಲೇರು
సతీష్ అన్న నుంగేలు సార్ ఇంకా ఆపుజి పని అందులేరు ఈ పజ్జి సార్ మల్పలే సతీష్ అన్న నుంగేలు సార్ పొడిచి పజ్జి సార్ మల్పలేరు ಅವು ಎಂಚಿ ಬಜ್ಜಿ ಅರೆಗೆ ಹಾಕೊಂಡು ಬಜ್ಜೆ ಆಪಣ್ಗೆ ನುಂಗೇಲು ಸಾರ ಆಪುಜಿಗೆ ಅವು ಉದ್ದ ಸಾರು ಉಂಡತ ಒಂದು ಅಡಿಗೆ ಅವು ಸಾರ್ ಪೋಪುಂಡತ ಉಂತು ಜಂಚ ಬಜ್ಜೆ ಅಂಡೋಡೆಲ್ಲ ಹೋಪುಜಿ ಉಂತುಂಡತ ಅಂಚ ಅಂಚ ಗಟ್ಟಿ ಬಜ್ಜಿ ತಂದ ಸತೀಶ್ ಅನ್ನ ಸೂಪರ್ ಸವಿತಕ್ಕ ಪನ అందులేరు ಕಡ್ಲೆ ಮನೋಲಿ ಸವಿತಕ್ಕ ಸೂಪರ್ ಸೂಪರ್ ಗಜಿಪು ಕಡ್ಲೆ ಮನೋಲಿ ರಡ್ಡು ಉನೋಲಿ ಚಂದ್ರನಾಗ ದಾದ ಗಜಿಪು ಬಂಡೇರ ಚಂದ್ರನ್ನಾಗ ಕಜಿಪು ದಾದ ಗೊತ್ತು ಜಾರ್ ಕೋರಿ ಉಂಡಕೇನೊಂದುಲ್ಲೇರು ಕೋರಿ ಇತ್ತಂಡ ಬರ್ಪೆರ ತೋಜುನ್ ಚಂದ್ರನ್ನೇ ಏರ್ನಿಲ್ಲಡು ಕೋರಿ ಉಂಡು ಅಕ್ಲಿಲ್ಲಡು ಉಣಸು ಪೋಯಿ ಬಂಡತ ಅಂಚ ಅರ್ಕೇಂದ್ ಕೋರಿ ಏರ್ನಿಲ್ಲಡು ಉಂಡು ಚಂದ್ರನ ಉಂತುಲು ಏರ್ನೆಲ್ಲಾಡು ಕೋರಿ ಉಂಡತು ಕಡೆ ಪೋಯ್ ಅವೇ ಏರ್ಲೆಪ್ಪೇರು ತೂಕ ಇಜ್ಜಿ ಅನ್ನ ಯಾನ್ ತಿನ್ಪುಜಿ ಮನಂದುಲ್ಲೇರು ಸವಿತಕ್ಕ ಓ ಈರ್ ಮೀನ್ ತಿನ್ಪುಜಾರ ಕೋರಿ ತಿನ್ಪರೆ ಸವಿತಕ್ಕ ಎನ್ನ ಸುಮಿತ್ರ ಅತು ಓವುಲ ತಿನ್ಪುಜಾರ ನಾನ್ ವೆಜ್ ಓವುಲ ತಿನ್ಪುಜಾರೆ ಸವಿತಕ್ಕ ಎನ್ನ ಅಕ್ಕ ಹೊಡ್ತಿಲ್ಲ ಅಂಚನೆ ತಿನ್ನ ಕೋರಿ ಮೀನು ಓಲ ತಿನ್ಪುಜು ನಾನು ಒಡೆಗೆ ಪೋತೇರು ಪೂರ ಗೊತ್ತುಜ್ಜಿ ಸತ್ ಆಯ್ತ ತಿನ್ಪುಜೇರ್ಗೆ ಏ ಪೆಲ್ಲ ಜೈತಾರತ ಸಂಕ್ರಾಂತಿಗೆ ಕೆಲವು ದುಮ್ಮ ಪೂರ ಪಾಡೊಂದಿತ್ನಾಗ್ಲಂಡ ಬೊಕ್ಕಲ ಪಾಡ್ಬೇರು ಫಸ್ಟ್ ಪಾಡ್ನಂಡ ಸಂಕ್ರಾಂತಿ ಪಾಡ್ಬೇರು ಎಲ್ಲಂಜಿ ಎಲ್ಲ ದುಂಬು ಬೀರ ಪಾಡ್ಬೇರತ್ತೆ ಮಾಲೆಗೆ ಪಾಡೊಂದಿತ್ತನಾಗ್ಲು ಬೊಕ್ಕಲ ಪಾಡ್ಬೇರು ಮಳೆಕ್ ಪಾರಿಪ್ನಾಗ ರಡ್ಡು ವಾರ ತಿರ್ಗುಂಡು ಬಾರಿ ಪನಂದುಲ್ಲೇರು ಸತೀಶ್ ಅನ್ನೆ ಅಂದವು ಮೂಲದಲ್ಲ ತಿರ್ಗುನ ಗೊತ್ತಾಪುಜಿ ಮಾರೆ ನೆಟ್ಟಿಜ್ಜಿ ಆಕ್ಲೆಗ್ ಪನಂದುಲ್ಲೇರು ಸವಿತಕ್ಕ ಅಂದಂದು ಸವಿತಕ್ಕ ಆ ಪನಂದುಲ್ಲೇರು ಅವೇನು ಗೊತ್ತುಂಡಿ ಮೂಲ ತಿರ್ಗುನ ಗೊತ್ತಾಪುಜಿ ಮಾರೆ ಅಗ್ಲೆಗ್ ತಿರ್ಗುಂಡು ಎಂಚಿನ ಅಂದ್ ಗೊತ್ತಾಪುಜಿ ನಮ್ಮ ನಂಚನೆ ಏನೋದ್ನ ಡೈರೆಕ್ಟ್ ಅವರ ಕೈಗೆ ಹೊರಪುಂಚೆ ಸ್ಲಿಪ್ ಉಂಡು ಅಕ್ಲೆಗಳು ತಿರ್ಗಂಡ ಮೂಲ ತಿರ್ಗದಿಂದ ಕೋಡ ಅಂಚನೆ ಆತಿನತ್ತ ಚಂದ್ರನೇ ಕಪಿಲ್ ಸಾರ್ ಪನಂದುಲ್ಲೇರು ಕಪಿಲ್ ಸರ್ ಅವು ಸಾರ್ ಕಜಿಪತ್ತು ಕಪಿಲ್ ಸರ್ ಅಂಚೆ ಬಂಡ ದಾಯ್ತಿಕ್ ಒಂದು ಸಾರಿಗೆ ಅವು ಸಾರ್ ಬೇತೆ ಒಂದು ಸಾರ್ ಬೇತೆ ಕಪಿಲ್ ಸಾರ್ ಆರನೇ ವಾಸಿಡ್ ಬಂದಿರ ನಿಂಗೆ ಗೊತ್ತು ದಾದಾ ಚಂದ್ರನ್ ನಾವು ದಾದಾ ನಿಂಗ್ಲ ಅರ್ಥ ಇಜ್ಜಾವು ದಾದ ಸಾರು ಸಾರಾಗತ್ತಿ ಹೆಚ್ಚಿನಂದು సతీష్ అన్న ఎన్న వాయిస్ కేనుజా సతీష్ అడ్డర్కిలా ವೈಫೈ ಪಾಡ್ಲೆ ರೇಂಜ್ ತಿಕ್ಕೊಂಡು ಪನಂದುಲ್ಲೇರು ಸವಿತಕ್ಕ ವೈಫೈ ಉಂಡಿ ಅಂದತೆ ಅವು ಹತ್ತು ಮಾರ್ರೆ ವೈಫೈ ಪಾಡ್ಲೆ ರೇಂಜ್ ತಿಕ್ಕೊಂಡು ಓ ವೈಫೈ ಪಾಂಡುಂದೆ ಗೊತ್ತಾಪುಜಿ ಸವಿತಕ್ಕ ಸತೀಶ್ ಅನ್ನೆ ಸರೋಜ ಅಕ್ಕ ಹೇಮಾ ಅಕ್ಕ ಚಂದ್ರಾವತಿ ಅಕ್ಕ ಸಿಸ್ಟರ್ ನಾಗೇಶ್ ಅನ್ನೆ ಪನಂದುಲ್ಲೇರು ನಾಗೇಶ್ ಅನ್ನೆ ಬೈದ್ಜೇರಿ ನೀ ಸರೋಜ ಅಕ್ಕ ಬೈದ್ಜೇರು ಹೇಮಕ್ಕ ಬೈದ್ಜೇರು ಚಂದ್ರಾವತಿ ಅಕ್ಕ ಬೈದ್ಜೇರು ಸತೀಶ್ ಅನ್ನ ಕೇನುಂಡು ಪನ್ಲೆ ಪನಂದುಲ್ಲೇರು ಕೇನುಂಡು ಅತ್ತೆ ಕೇನುಂಡು ಅಜ್ಜ ಕೇನ್ನಿ ಸತೀಶ್ ಅನ್ನ ನೆಟ್ವರ್ಕ್ ಇಜ್ಜಿಗೆತೆ ಕೋಡೆ ಬಂಡೆ ಸವಿತಕ್ಕ ವೈಫೈಗೆ ಏತಾಪುಂಡಿಯೇ ಸವಿತಕ್ಕ ಉಲ್ಲಾರೆ ವೈಫೈಗೆ ಏತಾಪುಂಡು ಎಲ್ಲ ಕೊನೊಬ್ನಾರ బిఎస్ఎన్ఎల్ ఉండా వైఫై ಅವಳಿತ್ತಿನ ಗುಡ್ಡೆಗ್ ಪೋಲೆ ನೆಟ್ವರ್ಕ್ ಸಿಕ್ಕುಂಡು ಪನಂದುಲ್ಲೇರು ಸತೀಶ್ ಅನ್ನೆ ಎಂಕ್ಲೆ ಗುಡ್ಡೆ ಇಜ್ಜಿ ಎಂಕ್ಲೆ ಗುಡ್ಡೆ ಇಜ್ಜಿ ಮುಲ್ಪ ಎಕ್ಲಿಗೆ ಸತೀಶ್ ಅನ್ನ ಗುಡ್ಡೆ ಇಜ್ಜಿ ತಿರ್ತಲಿಲ್ಲ ಗುಡ್ಡೆ ನೆಟೆ ಗುಡ್ಡೆ ಇಜ್ಜಿ ಮೆಟೆ ದಾಲೆ ಇಜ್ಜಿ ಮೆಟೆ ಇಲ್ಲಿ ಇಪ್ಪುನು ಬೊಕೊಂಜಿ ರಬ್ಬರ್ ತೋಟ ಉಂಡು ಎಂಕ್ಲೆ ಇಲ್ಲ ಬೆತ್ತಡ್ಲೆ ಇಲ್ಲುಂಡು ಇಲ್ಲ ಎದುರ್ಲೊಂಜಿ ಇಲ್ಲುಂಡು ಎಂಕಲೆಗ್ ಆಜಿ ಸಾವಿರ ಆತಂಡು ಪನಂದುಲ್ಲೇರು ಸವಿತಕ್ಕ ಓವ ಹೋಯ್ತು ವೈಫೈ ಏರ್ಟೆಲ್ ಓವಿಯೇ ಸವಿತಕ್ಕ ಜಿಯೋ ಉಂಡು ಅದೇ ಜಿಯೋ ಪಾಡ್ದಿರೋಣ ಎಂತಡದೇರು ಓ ಏರ್ಟೆಲ್ ಪಾಡ್ದನ ಜಿಯೋನೆ ಓ ಪಾಡ್ದಾರು
ಸವಿತಕ್ಕ ಮಲೆನಾಡು ಪನೊಂದುಲ್ಲೆರ್. ಮಲೆನಾಡು ಓ ಜಿಯೋನೇ. ಕೇಬಲ್ ಮಲೆನಾಡು ಕೇಬಲ್ ಅತೇವು. ಕೇಬಲ್ ಮಲೆನಾಡು. ರಂಜಿತಾ ನಿತೀಶ್ ಹಾಯ್ ಹಾಯ್ ರಂಜಿತಾ ನಿತೀಶ್ ಲೈವ್ಗೂ ಸ್ವಾಗತ. ಥ್ಯಾಂಕ್ ಯು ಲೈವ್ಗೆ ಬರ್ತೀನಿ ಕೀರ್ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಅಂದತ್ತೆ ರಂಜಿತಾ ನಿತೀಶ್. ಎಂಚೊಲ್ಲರು ಒನಸಾಂಡೆ ರಂಜಿತಾ ನಿತೀಶ್ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಲೆ ರಂಜಿತಾ ನಿತೀಶ್. ಓಕೆ ಓಕೆ, ತುಂಬ ಧನ್ಯವಾದಗಳು ನಿಮಗೆ ರಂಜಿತಾ ನಿತೀಶ್. ನೀವು ಬ್ರದರ ಸಿಸ್ಟರಾ ರಂಜಿತಾ ನಿತೀಶ್? ನೀವು ಬ್ರದರಾ ಸಿಸ್ಟರಾ ಗೊತ್ತಾಗಿಲ್ಲ. ರಂಜಿತಾ ಅಂದರೆ ಸಿಸ್ಟರ್ ಆಯಿತು, ನಿತೀಶ್ ಅಂದರೆ ಬ್ರದರ್ ಆಯಿತು. ಇವರಲ್ಲಿ ಯಾರು? ಬೇಗ ಹೇಳಿ. ಅವು ಕೇಬಲ್ ಮಲೆನಾಡು ಅವು ಇಂಚಿ ಕೇಬಲ್ ಇಜ್ಜ ಅಂದು ಸವಿತಕ್ಕ ಇಂಚೆ ಎಲ್ಲ ಕೇಬಲ್ ಇಂಚಿ ಅವು ಬೊಕ್ಕೊಂಜಿ ಬರ್ಪುನತೆ ಎಂಟನದ ಲೆಕ್ಕ ಅವು ಉಂಡು. ಐಕ್ ರೇಟ್ ಜಾಸ್ತಿ ಆಪುಂಡಿಗೆ ಎಂಟನದ ಲೆಕ್ಕ ಬರ್ಪುನತೆ ಉಲ್ಲಾರ ಸವಿತಕ್ಕ. ರಿಜ್ಜೆರ ಅಂದೆ ನಾನು ಎರಡಕ್ಕೆ ಇನ್ನು ಅವ್ರ ಕೇಬಲ್ ಮಲೆನಾಡು ಪೋತಾಂಡು ಸವಿತಕ್ಕ. ನನ್ನ ಪಾಡೋಡೆ ಆಪುನ ಅಂದಿದ್ದೆ ನಾಯ್ಜಿ. ಏರಲ್ಲರ 7 ಜನ ಅಲ್ಲರತ್ತೆ ಐಡಿಡು ಸತೀಶ್ ಅಣ್ಣ ಪೋಯಾರ ಇರು ಆರ್ ಗುಡ್ಡೆಗೆ ಪೋಯಾರ ಅಂದು ಸತೀಶ್ ಅಣ್ಣೆ. ಕಮೆಂಟ್ ಬರೊಂದುಂಡಿ ಯಾನ್ ಕಮೆಂಟ್ ಓದುನ ನಿಕ್ಲೆಗ್ ಏನು ಜಾ ತೋಜುಂಡು. ಕಮೆಂಟ್ ಬರ್ಪುಂಡು ಯಾನ್ ಕಮೆಂಟ್ ಓದುನ ಕೇನು ಜಾ ತೋಜುಂಡು ಅತೆ. ನಾಗರಾಜನ್ನ ಬರ್ತೀರ. ಹಾಯ್ ಹಾಯ್ ನಾಗರಾಜನ್ನ ಎಂಚಲ್ಲರು ಲೈವ್ಗೆ ಸ್ವಾಗತ ಎಂಚಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ನಾಗರಾಜನ್ನ ಸತೀಶ್ ಅಣ್ಣ ಉಲ್ಲೇಪನಂದುಲೇರು. ಓಕೆ ಓಕೆ ಹಾಯ್ ಅಣ್ಣ ಕೂಪನಂದುಲೇರು ನಾಗರಾಜನ್ನೆ. ಹಾಯ್ ಹಾಯ್ ನಾಗರಾಜನ್ನ ಒನಸಾಂಡೆ ದಾದಾ ಸ್ಪೆಷಲ್ ನಮ್ಮ ಸೂಪರ್ ಪನಂದುಲೇರು ನಾಗರಾಜನ್ನೆ. ನಾಗರಾಜನ ಲೈಕ್ ಕೊಡ್ತು ಒಂಜಿ ಲೈಕ್ ಕೊರ್ಲೇವೆ ಸತೀಶ್ ಅಣ್ಣ. ಐತಕ್ಕೆ ಏನುಂಡತೆ ವಾಯ್ಸ್ಗೆ ಏನುಂಡತ್ತ?
ಊಟ ಇಲ್ಲ, ಈಗ ಮನೆಗೆ ಬಂದೆ. ಅವನ 7 ಜರ್ನ ಇರಿತ್ತ ಇಲ್ಲ ಬತ್ತನಾ ನಾಗರಾಜನ್ನ. ಓಕೆ ಓಕೆ ಲೈಕ್ ಕೊರಿಯ. ಓಕೆ ಓಕೆ ಥ್ಯಾಂಕ್ ಯು. ಡಿನ್ನರ್ ಆಯ್ತು ಬ್ರದರ್. ಕಿರಣ್ ಬ್ರದರ್ ಬಂದರು. ಹಾಯ್ ಹಾಯ್ ಕಿರಣ್ ಬ್ರದರ್, ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್ ಕಿರಣ್ ಬ್ರದರ್? ಇದಾದ ಸ್ಪೆಷಲ್ ಕಿರಣ್ ಬ್ರದರ್, ಸ್ವಾಗತ ಲೈವ್ಗೂ. ಲೈಕ್ ಕೊರ್ಚು ಎರಡೊಂದು ಲೈಕ್ ಕೊರ್ಲೆ ಕಿರಣ್ ಅನ್ನ. ಶಂಕರ್ ದಿನಾಶಿ ಲೈಕ್ ಕೊಡಿ, ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ಮೀನು ಸಾರು. ಕಿರಣ್ ನನಗೆ ಮೀನು ಸಾರಾ? ಓಕೆ ಓಕೆ ಸೂಪರ್ ಸೂಪರ್ ಸಾರು. ನಿಮ್ಮ ಊಟ ಆಯ್ತಾ? ಏನು ಸಾರು? ನಮಗೆ ಬೀಟ್ರೋಟು ಸಾಂಬಾರ್ ಕಿರಣ್ ಬ್ರದರ್. ನಮಗೆ ಬೀಟ್ರೋಟು ಸಾಂಬಾರ್ ಇವತ್ತು ವೆಜ್. ಶಂಕರ್ ದಿನಾಸ ಇದ್ದೀರಾ ನೀವು? ದಾದೆ ಕಿರಣ್ ಬ್ರದರ್ ಡಿಲೀಟ್ ಮಾಡ್ತಾರ. ಸೂಪರ್ ಸಾರ್ ಬಂಡ ದಾದ ಬಂಡರ್ ಅವನ್ ಡಿಲೀಟ್ ಮಾಡ್ತಾರತ್ತ. ಸತೀಶ್ ಅಣ್ಣ ಪೋಯಾರೆ? ಸತೀಶ್ ಅಣ್ಣ ಇದ್ದಾರ? ಸೂಪರ್ ಸಾಂಬಾರ್ ಅಂದ್ರೆ ಎಂತ ಸಾಂಬಾರು? ಸೂಪರ್ ಸಾಂಬಾರ್ ಅಲ್ಲ ಮಾರೆ, ಬೀಟ್ರೂಟ್ ಸಾಂಬಾರ್ ಕಿರಣ್ ಅಣ್ಣ. ಬೀಟ್ರೂಟ್ ಸಾಂಬಾರ್ ನಮಗೆ. ಬೀಟ್ರೂಟ್ ಸಾಂಬಾರ್ ಮತ್ತೆ ಟೊಮೆಟೊ ಚಟ್ನಿ ಕಿರಣ್ ಬ್ರದರ್. ಸತೀಶ್ ಅಣ್ಣ ಉಲ್ಲೆ ಬನಂದ್ರೆ ಉಲ್ಲಾರಿ ಇರ್ ಕೆಬಿ ಕೊರೊಂದುಲ್ಲ ರತೆ. ಸತೀಶ್ ಅಣ್ಣ ಎನ್ನ ವಾಯ್ಸ್ ಕೇನುಂಡ ಇಜ್ಜ ತೂ ಒಂದುಲ್ಲ ರತೆ. ನನ್ನ ಟವರ್ಗೆ ಪೋಡ ಅಂದು ಲೈವ್ ಮಲ್ಪರ ಅಜ್ಜಿನ ನೆಟ್ವರ್ಕ್ ತಿಕ್ಕುಜಿ. ಟವರ್ ಡೇ ಪೋದು ಕುಲ್ಲೋಡು. ಕಿರಣ್ ಬ್ರದರ್ ಇದ್ದೀರಾ? ಇಂಜನ ಉಲ್ಲೇರು 90 ಅವರು ಬರಲಿಲ್ಲ ಕಿರಣ್ ಬ್ರದರ್. 90 ಅವರು ಬರಲಿಲ್ಲ, ಇನ್ನು ಬರಬೇಕು ಅವರು 90 ಎಲ್ಲ ತಗೊಂಡು ಬರುವಾಗ ಲೇಟ್ ಆಗ್ತದೆ. ಬರ್ಬೋದು, 90 ತರುವಾಗ ಲೇಟ್ ಆಗ್ತದೆ. ಸತೀಶ್ ಅನ್ನೆ ಬನ್ನೊಂದುಲ್ಲೇರು. ನಮ್ಮ ಜನ ಒಂಜಿಲ ಇಜ್ಜಿ ಅತ್ತೆ ಐಕ್ ಕೆಬಿ ಕೊರ್ಪುನು ಬನ್ನೊಂದುಲ್ಲೇರು. ಅಲ್ಲೇ ಸತೀಶ್ ಅಣ್ಣ ಚಂದ್ರಾತಿ ಅಕ್ಕ ಬತ್ತೇರು. ಚಂದ್ರಾತಿ ಅಕ್ಕ ಲೈವ್ಗೂ ಸ್ವಾಗತ ಎರೆಗ್. ಎಂಚೆಲ್ಲರ್ ಚಂದ್ರಾತಿ ಅಕ್ಕ ಅವನ ಸಾಂಡೆ ದಾದ ಸ್ಪೆಷಲ್ ಚಂದ್ರಾತಿ ಅಕ್ಕ ಇರೆಗ್ ಅನ್ನ ಬನ್ನೊಂದುಲ್ಲೇರು. ಚಂದ್ರಾತಿ ಅಕ್ಕ ಲೈಕ್ ಕೊರ್ಚೆರಡಂಜಿ ಲೈಕ್ ಕೊರ್ಲೆ. ಕಿರಣ್ ಅಣ್ಣಕ್ಕೆ ಏನಂದುಲ್ಲೇರು, ಅಕ್ಕ ಎಂತ ದೂರದಲ್ಲಿ ಮಾತಾಡೋದು ಕೇಳ್ತದೆ ಪನಂದುಲ್ಲೇರು ಕಿರಣ್ ಅಣ್ಣೆ. ಅವಳು ದೂರದಿಂದ ಮಾತಾಡೋದು. ನಾವು ನೆಟ್ವರ್ಕ್ ಇಲ್ಲ ಕಿರಣ್ ಬ್ರದರ್. ನಾನು ನಿಂತಲ್ಲಿ ನಿಲ್ಲುವುದಿಲ್ಲ, ಈಗ ಕುತ್ಕೊಳ್ಳೋದಿಲ್ಲ. ಆ ಕಡೆ ಈ ಕಡೆ ಹೋಗ್ತಾ ಇರೋದು, ನೆಟ್ವರ್ಕ್ ಇಲ್ಲ ಅದಕ್ಕೆ. ಹೇಮಕ್ಕ ಬತ್ತೇರು. ಹಾಯ್ ಬನಂದ್ರೆ ಹಾಯ್ ಹೇಮಕ್ಕ ಲೈವ್ಗೂ ಸ್ವಾಗತ. ಎಂಚೆಲ್ಲರ ಹೇಮಕ್ಕ ಒನಸಾಂಡೆ ದಾದ ಸ್ಪೆಷಲ್
ఏమక్క లైక్ కొరచి ಎರಡಂಜಿ ಲೈಕ್ ಕೊರ್ಲೆ. ಕಿರಣನ್ನೇ ಇದ್ದೇನೆ ಮನೆಯಲ್ಲಿದ್ದೇನೆ ಪನಂದುಲೇರು ಕಿರಣನ್ನೇ. ಸತೀಶ್ ಅಣ್ಣ ಉಲ್ಲ ಸತೀಶ್ ಅಣ್ಣ ಪನಂದುಲ್ಲೇರು. ఏమక్క పనందులేరు ఉల్లా సతీష్ అన్న పనందులేరు. ఏమక్క లైక్ కొడుతుజారే ಅಂಬಿಕಕ್ಕ ಬತ್ತಿರ ಆಯ್ ಪನಂದುಲೇರು. ಲೈವ್ಗೆ ಸ್ವಾಗತ ಅಂಬಿಕಕ್ಕ. ಎಂಚಲ್ಲ ರೊನಸಾಂಡ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ತುಜಾರಡ ಲೈಕ್ ಕೊರ್ಲೆ. ಸತೀಶ್ ಅನ್ನೆ ಪನಂದುಲೇರು. ಹಾಯ್ ಚಂದ್ರಾವತಿ ಅಕ್ಕ. ಹಾಯ್ ಹಸ್ಬೆಂಡ್ ಪನಂದುಲ್ಲೇರು. ಹಾಯ್ ಹೇಮಾ ಅಕ್ಕ ಹಸ್ಬೆಂಡ್ ಪನಂದುಲೇರು ಸತೀಶ್ ಅನ್ನೆ. ಇನಿ ಕಜಿಪ್ಪು ವೆಜ್ ಪನಂದುಲ್ಲೇರು ಹೇಮಕ್ಕ. ಇನಿ ಕಜಿಪ್ಪು ವೆಜ್ಜಿಗೆ ಹೇಮಕ್ಕ. ಯಾನು ಸೌಖ್ಯ ನಮ್ಮ ಮಾತಾ ಎಂಚ ಉಲ್ಲಾರು. ಎಂಕುಲ್ಲ ಸೌಖ್ಯ ಚಂದ್ರಾವತಿ ಅಕ್ಕ ಎಂಕುಲ್ಲ ಸೌಖ್ಯ. ಚಂದ್ರಾವತಿ ಅಕ್ಕ ಲೈಕ್ ಕೊರಿಯರಿ ಅರೆ ಕಡೆ ಕೊರ್ತೇರು. ಹೇಮಕ್ಕ ಕೊರ್ತೆ ಲೈಕ್ ಪನಂದುಲೇರು. ಓಕೆ ಥ್ಯಾಂಕ್ ಯು ಹೇಮಕ್ಕ. ಹೇಮಕ್ಕ ಬಾಲೆಂಚೊಲ್ಲೇರು ಹಸ್ಬೆಂಡ್ ಎಂಚೊಲ್ಲೇರು ಹೇಮಕ್ಕ. ಪೂರಾ ಸೂಪರ್ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಅಂಬಿಕಕ್ಕ ಅಕ್ಕ ಒಲ್ಲೇರು ಕೇನಂದುಲ್ಲೇರು. ಅಲ್ಲ ಉಲ್ಲೋಲಿ ಮುಲ್ಪ ನೆಟ್ವರ್ಕ್ ಇಜ್ಜಿ ಕೇನುಜಿ ಪನಂದುಲ್ಲೇರು ಅಂಚ ಉಂತಿನ ಅಲ್ಪ ಉಂತಾರ ಅಬ್ಜಿ ಕುಲ್ಲಿನ ಅಲ್ಪ ಕುಲ್ಲಾರ ಅಬ್ಜಿ ಅಂಚಿ ಇಂಚಿ ತಿರ್ಗುನು ಸ್ವಲ್ಪ ನೆಟ್ವರ್ಕ್ ತಿಕ್ಕೊಂಡು ಒಂದು ನಾಡು ಒಂದು ಪೋಪುನಿ. ಏಮಕ್ಕ ಹುಷಾರುಲ್ಲಣ್ಣ ಪನಂದ್ರೆ. ಓಕೆ ಚಂದ್ರಾವತಿ ಅಕ್ಕ ಯಾನ್ ಬತ್ತಿಲೆಕ್ಕ ಲೈಕ್ ಡೇ ಬರ್ಪಿನಿ ಪನಂದುಲ್ಲೇರು. ಇರ್ ಬೈಕ್ಡ್ ಬರ್ಪಿನ ಲೈಕ್ಡ್ ಬರ್ಪಿನಿ ಆ ಚಂದ್ರಾವತಿ ಅಕ್ಕ. ಯಾನ್ ಬತ್ತಿಲೆಕ್ಕ ಲೈಕ್ ಡೇ ಬರ್ಪಿನಿ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಓಕೆ ಥ್ಯಾಂಕ್ ಯು. ಇರ್ ಬತ್ತಿಲೆಕ್ಕ ಲೈಕ್ ಡೇ ಬಲೆ ಅವೇ ಸೂಪರ್ ಕಾಮಿಡಿ ಚಂದ್ರಾವತಿ ಅಕ್ಕ. ಅದೇ ಸಿಸ್ಟರ್ ಒಡೆಗೆ ಪೋತೇರು ಚಂದ್ರಾವತಿ ಅಕ್ಕ ಅಂದ್ ಸತೀಶ್ ಅನ್ನಕ್ಕೆ ಏನಂದುಲ್ಲೇರು. ಅರೆ ಸುಮಾರು ದಿನಾಂಡ್ ಸಿಸ್ಟರ್ ಬರಂದೆ ಚಂದ್ರಾವತಿ ಅಕ್ಕ. ಸಿಸ್ಟರ್ ಬರಂದೆ ಕೆಲ ದಿನಾಂಡ್ ಬರ್ಸ ಇತ್ತಂಡೆ ಕೋಡೆ ಪನಂದುಲೇರು ಅಂಬಿಕಕ್ಕ. ಕೋಡೆ ಇತ್ತಂಡೆ ಅಂಬಿಕಕ್ಕ ಬರ್ಸ ಇನ್ನಿಲ್ಲ ತೆಡಿಲ್ ಪೂರ ಎತ್ತಂಡಿ. ಇನಿ ಬರ್ಸ ಬತ್ತಜಿ ತೆಡಿಲ್ ಇತ್ತಂಡಿ ಇನಿ. ಹೇಮಕ್ಕಕ್ಕೆ ಏನಂದ್ರೆ ಇರೇಗ್ ದಾದ ಸ್ಪೆಷಲ್ ಏನಂದ್ರೆ ಎಂಕ್ಲೆಗ್ ಬೀಟ್ರೂಟ್ ಸಾಂಬಾರು ಟೊಮೆಟೊ ಚಟ್ನಿ. ಹೇಮಕ್ಕ ಬೀಟ್ರೂಟ್ ಸಾಂಬಾರು ಟೊಮೆಟೊ ಚಟ್ನಿ. ಏರ್ಪುರ ಲೈಕ್ ಕೊರ್ತುಜಾರು ಲೈಕ್ ಕೊರ್ಲೆ. ಕಿರಣನಕ್ಕೆ ಏನಂದ್ಲೇರು ಎಂತ ಬೈಕಲ್ಲಿ ಬರುವುದಾ ಏನಂದ್ರೆ. ಹೌದು ಕಿರಣಣ್ಣ ಚಂದ್ರಾವತಿ ಅಕ್ಕ ಬರುವಾಗ ಲೈಕ್ ಹಿಡ್ಕೊಂಡು ಬೈಕಲ್ಲಿ ಬರ್ತಾರೆ ಅವರು. ಒಳ್ಳೆ ಕಾಮಿಡಿ ಅಕ್ಕ ಚಂದ್ರಾವತಿ ಅಕ್ಕ. ಯಾನ್ ಬತ್ತಿಲೆಕ್ಕ ಲೈಕ್ ಡೇ ಬರ್ಪಿನಿ ಪನಂದುಲ್ಲೇರು. ಅರಣಂಜಿ ಕಾಮಿಡಿ ಚಂದ್ರಾವತಿ ಅಕ್ಕನ ಸೂಪರ್. ರಕ್ಷದಕ್ಕ ದೂರ ಪೋತಿರಕ್ಕ ಅದಕ್ಕೇನು ಜನ್ನ ಪಣ್ಣಿ. ಹೇಮಕ್ಕಗೆ ಎಂಚ ಒಂಜಿನ ಕಿರೀಟ ದಿಕ್ಕಿನಿ ವಂಚನೆ ಕಮೆಂಟ್. ದಿನಲ ಮೀಂಡ ಬರ್ಸ ಬರ್ಪುಜಿಗೆ ಪನಂದುಲೇರು ಸತೀಶ್ ಅನ್ನೆ. ಅಂದೆ ಸತೀಶ್ ಅನ್ನ ಓ ದೇವೇರೆ ಎಂಕುಲ್ ದಿನಲ ಮೀ ಪೂಜೆ ಅಂಚದೆ ಎಂಚಿ ಬರ್ಸ ಬರ್ಪುನಿ ಇತ್ತೆ ಗೊತ್ತಾನ. ಇರ್ ದುಂಬೆ ಫನ್ ಪರ್ಡ ಮಾರ ಎಂಕುಲ್ ದಿನಲ ಮೀತು ಅತ್ತೆ ಇರ್ ಇನಿ ಪನೊಂದುಲ್ಲಾರು. 4 ಜನ ಉಲ್ಲೇರತ್ತ. ಸುರತ್ ಕಲ್ಲಡ್ ಕೋಡೆ ಜೋರ್ ಬರ್ಸ ಇನಿ ಇಜ್ಜಿ ಪನಂದುಲ್ಲೇರು ಅಂಬಿಕಕ್ಕ. ಅಂದೆ ಕೋಡೆ ಜೋರ್ ಕೋಡೆ ಇಂಚಿಲ ಬರ್ಸ ಜೋರ್ ಎತ್ತಿನಿ. ಕಾರ್ಲಾಡ್ ಫುಲ್ ಬರ್ಸ ಎತ್ತುಂಡು ಎಂಕಲ್ ಅಲ್ಪ ಬರ್ಸ ಇಜ್ಜಿ ಬೊಕ್ಕ ಬೈಯಾಡ್ ತೆಡಿಲ್ ಬತ್ತುಂಡು ಬರ್ಸ ಬೈಜ್ಜಿ. ಏನಿಲ್ಲ ತೆಡಿಲ್ ಬತ್ತುಂಡು ಬರ್ಸ ಇಜ್ಜಿನಿ. ಸತೀಶ್ ಅನ್ನೆ ತೆಲ್ತೊಂದುಲ್ಲೇರು ತೆಲ್ಪಲೆ ಸತೀಶ್ ಅನ್ನ ಅವೇ
ಎಂಜಾಯ್ ಮಾಡಿ. ಅಂಬಿಕಕ್ಕ ಒನಸ ಅಂಡೆ ಇರ್ನ ದಾದಾ ಸ್ಪೆಷಲ್ ಪ್ರಶಾಂತ್ ಅನ್ನೆ ಬತ್ತೇರ್ ಪ್ರಶಾಂತ್ ಬ್ರದರ್ ಭಲೆ ಭಲೆ ಸ್ವಾಗತ ರೆಗ್ ಲೈವ್ಗು ಎಂಚೊಲ್ಲಾರು ಒನಸ ಅಂಡೆ ದಾದಾ ಸ್ಪೆಷಲ್ ಪ್ರಶಾಂತ್ ಬ್ರದರ್ ಪ್ರಶಾಂತ್ ಬ್ರದರ್ ಪನಂದುಲ್ಲೇರ್ ದಾದಯೇ ನಿಗ್ಲೆ ಸಪೋರ್ಟ್ ಮಲ್ಪಗ ಪಂದ್ ಬರ್ಪುನು ನಿಗ್ಲೆಗೆ ನೆಟ್ವರ್ಕ್ ಇಜ್ಜೆ ಪನಂದುಲ್ಲೇರ್ ನೆಟ್ವರ್ಕ್ ಉಂಡತೆ ಪ್ರಶಾಂತ್ ಬ್ರದರ್ ಅಲ್ಲೇ ಬಾಕಲ್ ಪೂರ ಕಮೆಂಟ್ ಪಾಡೊಂದುಲ್ಲೇರ್ ನೆಟ್ವರ್ಕ್ ಕೇನುಜ ಎನ್ನ ವಾಯ್ಸ್ ಕೇನುಜ ಪ್ರಶಾಂತ್ ಬ್ರದರ್ ಎಂಕ್ ಎಂಚಿನಂದೆ ಗೊತ್ತಾಪುಜಿ ಮಾರ್ರೆ ಎನ್ನ ವಾಯ್ಸ್ ಕೇನುಜ ನೆಟ್ವರ್ಕ್ ಉಂಡಿ ನೆಟ್ವರ್ಕ್ ಎಕಡೊಂತೆ ಪತಂ ಬತ್ತೆ ಹೇಮಕ್ಕ ಪನಂದುಲ್ಲೇರ್ ನೆಟ್ವರ್ಕ್ ಗೋಣಿದ ಖಾಲಿ ಆತುಂಡ ಅಣ್ಣನ ಪನಂದುಲ್ಲೇರ್ ಅಂದ ಅಂದೆ ಹೇಮಕ್ಕ ನೆಟ್ವರ್ಕ್ ಖಾಲಿ ಆತುಂಡಿ ನನ್ನ ಗೋಣಿಡಿಜ್ಜಿ ನನ್ನ ಗೋಣಿಡಿಜ್ಜಿ ಗೋಣಿಡ್ ಖಾಲಿ ಹೇಮಕ್ಕ ನೆಟ್ವರ್ಕ್ ಗೋಣಿಡ್ ಖಾಲಿ ಆತುಂಡ್ ದಾದ ಮಲ್ಪುನು ವಾಯ್ಸ್ ಕೇನುಜಿ ಪನಂದುಲ್ಲೇರ್ ಪ್ರಶಾಂತ್ ಬ್ರದರ್ ವಾಯ್ಸ್ ಕೇನುಜ ವಾಯ್ಸ್ ಅಗ್ಲೇಕೇನುಂಡತೆ ಪ್ರಶಾಂತ್ ಬ್ರದರ್ ಇರೇಕೇನುಜ ಅಗ್ಲೇಕೇನುಂಡ್ಗೆ ಬಾಕಿ ತಕ್ಲೆಕೇನು ಇರೇಕೇನುಜ ಸತೀಶಣ್ಣ ಯಾನ್ ಕೋಡೆ ಮಲ್ದೆ ಸಪೋರ್ಟ್ ಪ್ರಶಾಂತ್ ಅನ್ನ ಇರೆಗ್ ಪನಂದುಲ್ಲೇರ್ ಅಲ್ಲೇ ಕೋಡೆ ಸಪೋರ್ಟ್ ಮಲ್ದೆರಿಗ್ಗೆ ಸತೀಶ್ ಅಣ್ಣೆ ಪ್ರಶಾಂತ್ ಬ್ರದರ್ ಥ್ಯಾಂಕ್ಸ್ ಸತೀಶ್ ಅಣ್ಣ ಪನಂದುಲ್ಲೇರ್ ಪ್ರಶಾಂತ್ ಅನ್ನ ಇರೇಕೇನುಜ ಎನ್ನ ವಾಯ್ಸ್ ಅಗ್ಲೇಕೇನುಂಡು ಇರೇಕೇನುಜ ಮಾರ್ರೆ ಲೈಕ್ ಎಂಕ್ ಕೊರ್ತುಜಿ ಬಾರಿ ಪಂಡನೆ. ಬೇಜಾರಾಪುಂಡಿ ಪ್ರಶಾಂತ್ ಅನ್ನ ಲೈಕ್ ಕೊರ್ಚೆ ಲೈಕ್ ಕೊರ್ಲೆ ಒರ ಆಫ್ಲೈನ್ ಆಪುಂಡು ಆಫ್ಲೈನ್ ಇಜ್ಜಿ ಆನ್ಲೈನ್ ಉಂಡು ಪ್ರಶಾಂತ್ ಬ್ರದರ್ ಆಫ್ಲೈನ್ ಇಜ್ಜಿ ಆನ್ಲೈನ್ ಉಂಡು ಓರೊರು ಆಟೋಮೆಟಿಕ್ ಆದಿರೇಕೇನುಜಿ ಇಪ್ಪೊಡು ಯಾನ್ಲ ಸಪೋರ್ಟ್ ಮಲ್ದೆ ಅನ್ನಗ್ ಪನಂದುಲ್ಲೇರ್ ಹೇಮಕ್ಕ ಅಲ್ಲೇ ಪ್ರಶಾಂತ್ ಬ್ರದರ್ ಹೇಮಕ್ಕಲೆರೆ ಸಪೋರ್ಟ್ ಮಲ್ದೆ ಪನಂದುಲ್ಲೇರ್ ಪ್ರಶಾಂತ್ ಅನ್ನ ಲೈಕ್ ಕೊರಿಯಾರೆ ಕುರಿಯೇರು ನಿಕ್ ಎಂಚ ಗೊತ್ತು ಕೊರಿಯರ್ ನಾರೆ ಕೊರ್ನಿಂದ ಎಂಚ ಗೊತ್ತು ನಿಕ್ ಅಂದಾಜಿಡೊಂಜಿ ಪನ್ನಿಯಾನ್ ಥ್ಯಾಂಕ್ಸ್ ಹೇಮಕ್ಕ ಪನಂದುಲ್ಲೇರ್ ಪ್ರಶಾಂತ್ ಬ್ರದರ್ ಹೇಮಕ್ಕ ಥ್ಯಾಂಕ್ಸ್ ಪಂಡೆ ರವೆ ಪ್ರಶಾಂತ್ ಬ್ರದರ್ ಒನಸ ಆಂಡ ಇರ್ನ ದಾದಾ ಸ್ಪೆಷಲ್ ಕೊರಿಯ ಮಾರ್ರೆ ಪನಂದ್ ಕೊರಿಯಡ್ ನನೊಂಜಿ ಕೊರ್ಲೆ ಮಾರ್ರೆ ಅಯ್ಯೋ ಇರು ಒಂಜಿ ಅತ್ತ ಮಾರ್ರೆ ಕೊರ್ನಿ ನನೊಂಜಿ ಕೊರ್ಲೆ ಮಾರ್ರೆ ಅಂಜಿ ಕೊರ್ರೆ ನನೊಂಜಿ ಕೊರ್ರೆ ಆಪುಜಿ ಅತ್ತ ಅಂಚ ಹೇಮಕ್ಕ ಒಗಟು ಇಜ್ಜ ಕೇನೊಂದುಲ್ಲೇರ್ ಒಗಟು ತರವೇ ಇದು ಜನ ಹೇಮಕ್ಕ ದಾದ ಗೊತ್ತುಂಡೆ ಒಗಟುದಾರ್ ಜನ ಇಜ್ಜೆರಿ ಒಂಜಿ ಮೂಜಿ ದಿನ ಬಾರಿ ಒಗಟು ಪಂಡೆರ್ ಕ್ವಶ್ಚನ್ ಪೂರ ಕೇಂಡೆರ್ ಐದುದ ಕಾರಣ ಪತ್ತೆನೆ ಇಜ್ಜಿ ಹೇಮಕ್ಕ ದಾದ ಅಂದ್ ಗೊತ್ತು ಚಂದ್ರಾವತಿ ಅಕಲ್ ಇಜ್ಜೆರ್ ತ್ಯಾರ್ಡ ಕೇಂಡ ಅರ್ರೇ ದಾದಂದ್ಲ ಪನ್ಪುಜೆರ್ ನನೊಂಜಿ ಎಂಚ ಮಾರ್ರೆ ಪನಂದುಲ್ಲೇರ್ ನನೊಂಜಿ ಎಲ್ಲೆ ಕೊರ್ಲೆ ಪ್ರಶಾಂತ್ ಅನ್ನ ಅವೇ ಪ್ರಶಾಂತ್ ಅನ್ನ ಅವು ಎಲ್ಲೆದ ಪನ್ಯ ಇನಿ ಬೊರ್ಚಿ ನನೊಂಜಿ ಎಲ್ಲೆ ಕೊರ್ಲೆ ಮಾರ್ರೆ ಈರ್ ಅರ್ಜೆಂಟ್ ಮಲ್ಪೊರ್ಚಿ ಪ್ರಶಾಂತ್ ಅನ್ನ ಎಲ್ಲೆ ಕೊರ್ಲೆ ಅವೇ ಇನಿ ಬೊರ್ಚಿ ನನೊಂಜಿ ಇನಿ ಒಂಜಿ ಕೊಡ್ತಾರತೆ ಯಾವ್ ಎಲ್ಲೆ ಕೊರ್ಲಿ ಅವು ಎಲ್ಲೆದ ಪನ್ಯಾನ್ ಇರೆಗೊಳ ನೆನ್ಪಾಯೆಜಿಂಡ ಹೇಮಕ್ಕ ಒಗಟುದಾರ್ ಇಜ್ಜೆರಿ ಆರೊಂಜಿ ಮುಜ್ಜಿನಟು ಭಯಂಕರ ಅವೆಂಜಿ ಕಟ್ಟುದೆರ್ ಮುದ್ದಿನಟ್ ಕೇಂಡೆ ನಾನು ಹೆಚ್ಚ ಎಂಕ್ ಡೌಟ್ ಆರ್ ಒಲ್ಲೈತೆ ಕಲೆಕ್ಟ್ ಮಲ್ತೊಂದುಲ್ಲೆರ ಅಂದ್ ಒಗಟು ರಡ್ಡ್ ಮೂಜಿ ದಿನ ಲೈವ್‌ಗು ರಜೆ ಪಾಡ್ದೆ ಅಯ್ಯೋ ದೇವ. ಸತೀಶ್ ಅಣ್ಣೆ ಪನಂದುಲ್ಲೇರ್ ನಮ್ಮ ಜನಕ್ಕ್ ನಮ್ಮ ಸಪೋರ್ಟ್ ಮಲ್ಪೊಡು ಪನಂದುಲ್ಲೇರ್ ಅಂದ್ ಸಪೋರ್ಟ್ ಮಲ್ಪೊಡು ಅಂದಿ ಸತೀಶ್ ಅಣ್ಣ ನಮ್ಮ ಜನಕ್ ನಮ ಸಪೋರ್ಟ್ ಮಲ್ಪೊಡು ಯಾನ್ ಎಲ್ಲ ಬರ್ಪೆನ ಎಂಕ್ ಗೊತ್ತುಜ್ಜಿ ಅವು ಅಂದಿ ಎಂಕ್ಲೆ ಎಲ್ಲ ಲೈವ್ ಮಲ್ಪೊನೆ ನನ್ ಗೊತ್ತುಜ್ಜಿ ಪ್ರಶಾಂತ್ ಬ್ರದರ್ ಅವೇ ಯಾನ್ಲ ಎಲ್ಲ ಲೈವ್ ಮಲ್ಪೆನೆ ನನ್ ಗೊತ್ತುಜ್ಜಿ ಆಂಡ ಇತ್ತೀನೊಂಜಿ ಪನ್ನಿ ಸತೀಶ್ ಅಣ್ಣ ಒನಸ್ ಮಲ್ತಾರ ಕೇನೊಂದುಲ್ಲೇರ್ ಪ್ರಶಾಂತ್ ಬ್ರದರ್ ಸತೀಶ್ ಅಣ್ಣ ಒನಸ್ ಮಲ್ತಾರ ಕೇನೊಂದುಲ್ಲೇರ್ ಪ್ರಶಾಂತ್ ಬ್ರದರ್ ಪ್ರಶಾಂತ್ ಬ್ರದರ್ ಈರ್ ಒನಸ್ ಮಲ್ತಾರೆ ಇರೆಗ್ ದಾದಾ ಸ್ಪೆಷಲ್ ಪನ್ಲೆ
ಐನು ಜನ ಹೈಡುಡುಲ್ಲಾರು. ಹೇಮಕ್ಕಕ್ಕೇನಂದುಲ್ಲೆ ಪ್ರಶಾಂತ್ ಅಣ್ಣನ ಊರು ಒಲ್ಪಕ್ಕೇನಂದುಲ್ಲೆ ಪ್ರಶಾಂತ್ ಅಣ್ಣ ಈರ್ನ ಊರು ಒಲ್ಪಂದ್ ಹೇಮಕ್ಕಕ್ಕೇನಂದುಲ್ಲೇರು ಈರ್ನ ಊರು ಒಲುಂಡು ಪಂಡದು ಬಿಡ್ಲೆ ಬೇಗ ಸಿಸ್ಟರ್ ಇಜ್ಜೆರತ್ತ ಈರೆಕೇನ್ಲೆನ್ನ ಪನೊಂದುಲ್ಲೇರು. ಎಂಕ್ ಗೊತ್ತುಜಿ ಸತೀಶ್ ಅಣ್ಣ ಯಾನ್ ಅವದಾಲ ರೆಡಿ ಮಲ್ತುಜಿ ಯಾರ್ಕೇನೊಂದಿತ್ತೆರತ್ತ ಅಂಚ ಆರು ಕೇನುವೆರೆಂದು ಯಾನ್ ಬೊಕ ದಾಲ ಎನ್ನ ದಾಲ ಪ್ರಿಪೇರ್ ಆತಿಜಿ ದಾದ ಮಲ್ಪುಂಡು ದಾದ ಅಂದಕ್ಕೆ ಏನ್ ನೋಡ್ಯಾನ್ ಪ್ರಶಾಂತ್ ಅಣ್ಣ ಯಾನ್ ಅವ್ವೆ ಹೋಟೆಲ್ಡ ಉಂತೆ ಮಾರ್ರೆ ವನಸ್ ಮಲ್ತೆ ಮಾರ್ರೆ ಪನೊಂದುಲ್ಲೇರು. ಆರು ಹೋಟೆಲ್ ವನಸ್ ಮಲ್ತೆರ್ಗೆ ಹೇಮಕ್ಕ ಎನ್ನ ಉಡುಪಿಯೇ ಪನೊಂದುಲ್ಲೇರು. ಹೇಮಕ್ಕ ಆರ್ನ ಊರು ಉಡುಪಿ ಅವೇ ಉಡುಪಿ ಸತೀಶ್ ಅಣ್ಣ ವನಸ ಆಂಡ್ ಪ್ರಶಾಂತ್ ಅಣ್ಣ ಪನೊಂದುಲ್ಲೇರು. ಪ್ರಶಾಂತ್ ಅಣ್ಣ ಆರ್ನ ವನಸ ಆಂಡ್ಗೆ ಲೊಕೇಶನ್ ಬಂದರು ಲೈಕ್ ಕೊರಿಯಪ್ಪನ ಬಲೆ ಲೊಕೇಶನ್ ಲೈವ್ಗ್ ಸ್ವಾಗತ. ಪ್ರಶಾಂತ್ ಅಣ್ಣ ಬೊಕ ಏರ್ ಪೂರ ಲೈವ್ ಉಡುಲ್ಲಾರು ದೇಶ ಪ್ರೇಮಿ ಲೋಕಿ ವಿಲಾಕ್ಸ್ಗ್ಲ ಕನೆಕ್ಟ್ ಆಲೆ ಅರ್ನ ಚಾನಲ್ಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ರಿಟರ್ನ್ ಕೊರ್ಪೇರು ಯಾನ್ಲ ಕಾರ್ಲ ಪನೊಂದುಲ್ಲೇರು ದೇಶ ಪ್ರೇಮಿ ಕಾರ್ಲ ಅರ್ಲ ಕಾರ್ಲ ಯಾನ್ಲ ಕುಡ್ಲ ಬಂಡೇರು ಕೂಡ ಆರ್ಲ ಕುಡ್ಲ ಬನರು ಒಯ್ನಿ ಅವು ಕಾರ್ಲ ಒಂಚೂರು ಮಿಸ್ ಆಯ್ನಿ. ಸತೀಶ್ ಅಣ್ಣ ಉಡುಪಿಡು ಒಲ್ಪನ್ನ ಪನೊಂದುಲ್ಲೇರು. ಪ್ರಶಾಂತ್ ಬ್ರದರ್ ದೇಶ ಪ್ರೇಮಿ ಲೋಕಿ ವಿಲಾಕ್ಸ್ಗ್ಲ ಕನೆಕ್ಟ್ ಆಲೆ ಅರ್ಲ ರಿಟರ್ನ್ ಕೊರ್ಪೆರವೆ ಪ್ರಶಾಂತ್ ಅಣ್ಣ ಉಳ್ಳಾರೆ ಏರ್ ಪೂರ ಲೈವ್ ಉಳ್ಳಾರು ಮಾತೆರ್ಲ ದೇಶ ಪ್ರೇಮಿ ಲೋಕಿ ವಿಲಾಕ್ಸ್ ಕನೆಕ್ಟ್ ಆಲೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಮಸ್ತ್ ಎಡ್ಡೆ ಅನ್ನೆರ್ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ರಿಟರ್ನ್ ಕೊರ್ಪೇರು ಚಾನೆಲ್ ಇತ್ತನಗ್ಲು ಒರಿಯಕೊರಿ ಕನೆಕ್ಟ್ ಆವೊಲ್ಲೆ ಸಪೋರ್ಟ್ ಮಲ್ತೊಲ್ನೆ ಆರ್ಲ ಸಪೋರ್ಟ್ ಮಲ್ಪೇರು ಅಡೆ 100 ಡಿಗ್ರಿ ರಿಟರ್ನ್ ಕೊರ್ಪೆ ಪನೊಂದುಲ್ಲೇರು ಲೊಕೇಶನ್ನೆ. ಪ್ರಶಾಂತ್ ಅಣ್ಣ ಉಳ್ಳಾರೆ ಲೊಕೇಶನ್ ಉಳ್ಳ ದೇಶ ಪ್ರೇಮಿ ವಿಲಾಕ್ಸ್ಗ್ಲ ಒಂಜಿ ಕನೆಕ್ಟ್ ಆಲೆ ಉಮೇಶ್ ಬ್ರದರ್ ಉಮೇಶ್ ಆಲಿಯಾ ನಮಸ್ತೆ ನಮಸ್ತೆ ಉಮೇಶ್ ಬ್ರದರ್ ಲೈವ್ಗ್ ಸ್ವಾಗತ. ಲೈವ್ಗ್ ಒಂಜಿ ಲೈಕ್ ಕೊರ್ಲೆ ಎಂಚಲ್ಲ ಉಮೇಶ್ ಅಣ್ಣ ವನಸಾಂಡೆ ದಾದ ಸ್ಪೆಷಲ್ ಎವ್ರಿ ಪನ್ನೊಂದುಲ್ಲೇರು ಲೊಕೇಶನ್ ಹಾಯ್ ಎವ್ರಿ ಒನ್ ಪನ್ನೊಂದುಲ್ಲೆ ಆಕಾಶ್ ಇರೆಗ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಮಾರೆ ಪನೊಂದುಲ್ಲೆ ಲೊಕೇಶನ್ ಅಂದ್ ಲೊಕೇಶನ್ ನಮ್ಮೂಲು ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಮೋಡ ಕ್ಲಿಯರ್ ಇತ್ತಂಡ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಪ್ಪುಜಿ ಇಜ್ಜಿಂಡ ನೆಟ್ವರ್ಕ್ ಪ್ರಾಬ್ಲಮ್ ಮಸ್ತ್ ಇಪ್ಪುಂಡು. ಬಾಲೆ ಎಂಚೊಲ್ಲೆಕೇನೊಂದುಲ್ಲೇರು ಲೊಕೇಶನ್ ಬಾಲೆ ಹುಷಾರುಲ್ಲೆ ಲೊಕೇಶನ್ ಈರ್ನ ಬಾಲೆ ಎಂಚೊಲ್ಲೇರು ಲೊಕೇಶನ್ ಊರುಡು ಉಳ್ಳಾರೆ ಅತ್ ಡ್ಯೂಟಿ ಪೋಯರ ಊರುಡು ಉಳ್ಳಾರ ಲೊಕೇಶನ್ ಓಲಾರಿತ್ತೆ. ಕಾರ್ತಿಕ್ ಬಲ್ಪ ಹಾಯ್ ಸರ್ ಪನೊಂದುಲ್ಲೇರು ಹಾಯ್ ಕಾರ್ತಿಕ್ ಬ್ರದರ್ ಲೈವ್ಗೆ ಸ್ವಾಗತ. ಹೇಗಿದ್ದೀರಿ ಕಾರ್ತಿಕ್ ಬ್ರದರ್ ಊಟ ಆಯ್ತಾ ಏನು ಸ್ಪೆಷಲ್ ನಿಮಗೆ ಲೈಕ್ ಕೊಡೋದಿದ್ರೆ ಒಂದು ಲೈಕ್ ಕೊಡಿ. ಹೇಮಕ್ಕ ಓಕೆ ಗುಡ್ ನೈಟ್ ಬಾಯ್ ಕೇನುಜಿ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೇರು ಹೇಮಕ್ಕ ಓಕೆ ಹೇಮಕ್ಕ ಈತ್ ಬರ್ತ್ ಲೈವ್ಗೆ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಹೇಮಕ್ಕ. ಪುಂಡರೀಕ ಬ್ರದರ್ ಮತ್ತೆ ಸಮಾಚಾರ ಪನೊಂದುಲ್ಲೆ ಸಮಾಚಾರ ಹೇಳ್ಬೇಕು ಸರ್ ನಿಮ್ಮದೇ ಪುಂಡರೀಕ ಬ್ರದರ್ ಸಮಾಚಾರ ಎಲ್ಲ ನಿಮ್ಮದೇ. ನಮ್ಮ ಕಡೆ ಮೋಡ ಜಾಸ್ತಿ ಉಂಟು ನೆಟ್ವರ್ಕ್ ಕಡಿಮೆ ಆಗಿದೆ ಮೋಡ ಜಾಸ್ತಿ ಆಗಿದೆ ಪುಂಡರೀಕ ಬ್ರದರ್. ವಿಶಾಲನ್ನೇ ಬತ್ತೇರು ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ಹಾಯ್ ಬ್ರದರ್ ಆ್ಯಂಡ್ ಸಿಸ್ಟರ್ ಪನೊಂದುಲ್ಲೇರು ಹಾಯ್ ವಿಶಾಲನ್ನ ಮುಲು ದೇಶ ಪ್ರೇಮಿ ಲೋಕಿ ವಿಲಾಕ್ಸ್ ಉಳ್ಳೇರು ಅರೆಗ್ಲ ಕನೆಕ್ಟ್ ಆಲವೆ ಇರೆಗ್ಲ ರಿಟರ್ನ್ ಕೊರ್ಪೇರು ವಿಶಾಲನ್ನ ಅವೇ. ಕಾರ್ತಿಕ್ ಬ್ರದರ್ ಲೈಕ್ ಡನ್ ಪನ ಓಕೆ ಥ್ಯಾಂಕ್ ಯು. ಲೊಕೇಶನ್ ಯಾನ್ ಡೆಲ್ಲಿಗೆ ಬತ್ತೆ ಲಾಸ್ಟ್ ಸಂಡೇ ಮುರನ್ ಸಂಡೇ ಪೋಯರೇರು ಓಕೆ ಗಿಫ್ಟ್ ಕೊರ್ಲೆ ಊಟಕ್ಕೆ ಏನು ಸ್ಪೆಷಲ್ ಕೇನೊಂದುಲ್ಲೇರು ಸ್ಪೆಷಲ್ ವೆಜ್ ಬೀಟ್ರೂಟ್ ಸಾಂಬಾರು ಟೊಮೆಟೊ ಚಟ್ನಿ ಪುಂಡರೀಕ ಬ್ರದರ್ ಟೊಮೆಟೊ ಚಟ್ನಿ ಬೀಟ್ರೂಟ್ ಸಾಂಬಾರ್. ರೋಷನ್ ಬ್ರದರ್ ಬತ್ತೀರ ಹಾಯ್ ಪಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್. ರೋಷನ್ ಬ್ರದರ್ ಲೈಕ್ ಕೊರ್ತಿ ಎರಡೊಂಜಿ ಲೈಕ್ ಕೊರ್ಲೇವೆ. ಪುಂಡರೀಕ ಜಟ್ಟಿ ಪೂರ ನೆಟ್ವರ್ಕ್ ಪ್ರಾಬ್ಲಮ್ ಪೂರಾ ನೆಟ್ವರ್ಕ್ ಪ್ರಾಬ್ಲಮ್ ದಾದ ಮಲ್ಪನ ಗೊತ್ತಾಪುಜಿ. ಸತೀಶ್ ಅಣ್ಣೆ ಪನಂದ್ರೆ ಇಲ್ಲ ಕೈತಾಲ್ ಕೋಲ ಉಂಡು ಅಣ್ಣ ಇನಿ ಸುರು ಆಂಡ್ ಕೋಲ ಪನಂದುಲ್ಲೇರು ಅಂದೆ ಸತೀಶ್ ಅಣ್ಣ ಕೋಲ ಉಂಡೈನಿ ಓಕೆ ಇರ್ ಕೋಲ ತಲ್ಪೊಲ್ಲಾರೆ
ಕೋಲ ಸುರ ಆಂಡ್ಗೆ ಯಾರು ಕೋಲದ ಅಲ್ಪನೆಲ್ಲರನ್ ರೋಷನ್ ಬ್ರದರ್ ಹಾಯ್ ಹಾಯ್ ರೋಷನ್ ಬ್ರದರ್. ಲೈವ್ ಬಂದು ಲೈಕ್ ಕೊಡಿ ಅಣ್ಣ. ರೋಷನ್ ಬ್ರದರ್ ಒನ ಸಾಂಡ ಊಟ ಆಯ್ತಾ ನಿಮ್ಮದು? ಯೂ ನೆಲ್ಲೋರಿ ಏನು ರೋಷನ್ ಬ್ರದರ್ ಎಂಕ್ ದಾದ ಅಂದ್ ಅರ್ಥ ಆಯ್ತು. ನೀಲು ಹಲೋ ಎಂಚಿನ ಪಾತಿರ ಗೊತ್ತಾಪು ಜಿಂಕ್ 12 ಗಂಟೆ ಬೊಕ್ಕ ಪೋಪುನು ಕೋಲಾಗು ಎಡ್ಡೆ ಇಪ್ಪುಂಡು ಪನಂದುಲೆ ಸತೀಶನೆ ಓ ಬೂತದ ಕೋಲ ಸತೀಶನ್ನ ಏತ್ ಬೂತದಂಡು ಒಂಜಿ ಬೂತದನೆ ಓ ಬೂತದ ಕೋಲ ಇತ್ತೆ ನೀಲು ಹಲೋ ಪನಂದುಲ್ಲೆ ರೋಷನನೆ ಏರ್ ನೀಲು ಯಾವ ನೀಲು? ಲೈಕ್ ಕೊರ್ತಿಯಾರಡ ಏರ್ ಪೂರ ಲೈಕ್ ಕೊರ್ತಿಯಾರ ಒಂಜಿ ಲೈಕ್ ಕೊರ್ಲೆ ಮಾರ್ರೆ. ಸತೀಶಣ್ಣ ಓ ಬೂತ ಕೋಲ ಬೊಲ್ಪ್ ಮುಟ್ಟ ಉಂಡೆ ವರ್ತೆ ಪಂಜುರ್ಲಿ ಓಕೆ ಓಕೆ ಇಲ್ಲಾಡ ಇಲ್ಲದ ನಂದು ಹೊರತ ಪಂಜುರ್ಲಿಪ್ಪನ ಇಲ್ಲಾಡತ್ತ ಇಲ್ಲೇ ಕೋಲ ಅಂದು ಇಲ್ಲದ ಕೋಲ ಎಪ್ಪೋಡು ಎಂಕಲ್ನ ಇಲ್ಲದ ಮಾರ್ಚುಡು ಆಂಡ್ ಕೋಲ ಪನೊಂದುಲ್ಲೆರ್ ಇರ್ನೆಲ್ಲಾಡ್ ಕೋಲ ಆಪುಂಡ ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ಇಲ್ಲಾಡ್ ಕೋಲ ಆಪುಂಡ ನಿಕಲ್ನೆಲ್ಲಾಡ್ ಓನಿಲ್ಲಡ್ ಈರ್ನೆಲ್ಲಾಡ್ ಆಪುಂಡೆ ಜೀರೋ ಫೋನ್ ಉಂಡು ಅಯ್ಯೋ ಜನ ಲೈಕ್ಕೆ ಕೊಡ್ತಿದ್ದಾರೆ. ದಾದೆ ನೆಟ್ವರ್ಕ್ ಇಜ್ಜಿ ಐಟೇ ಸೋಪುನು ನಿಕುಲು ಪನೊಂದುಲ್ಲೆರ್ ಪ್ರಶಾಂತ್ ಅನ್ನೆ ಅಂದ ಅಂದಿ ಐಟೇ ಸೋಪು ನಿಕುಲು ನೆಟ್ವರ್ಕ್ ಇಜ್ಜತೆ ದಾದ ಅಲ್ಪುನು ಪ್ರಶಾಂತ್ ಬ್ರದರ್ ಗೊತ್ತಾಪುಜಿ ಐಟೇ ಸೋಪುನ ಎಂಕುಲು ಸೋತು ಸೋತು ಸುಣ್ಣಾಯ ಸತೀಶ್ ಅಣ್ಣೆ ಅಂದು ದೈವದ ಇಲ್ಲಡ್ ಎಂಕಲ್ನ ಪನೊಂದುಲ್ಲೆರ್ ಅಂದೆ ಅವ್ವೋಲು ದೈವದೆಲ್ ಪೆರ್ಡೂರೆನನ ಬೇತಗೊಡಡೆ ಅಂಡೆ ಎಂಕುಲು ನೆಟ್ವರ್ಕ್ ಡೇ ಸೋಪುನು ಮಾರ್ರೆ ಸೋತು ಸೋತು ಸುಣ್ಣಾದೇವಿ ನಾವು. ಮುಲ್ಪನೆ ಇಲ್ಲ ಕೈತ ಪನೊಂದುಲ್ಲೆರ್ ಸತೀಶನ ಅಂದೆ ಓಕೆ ಓಕೆ ಅಂಚನೆ ಕೈತಲೆನ ದೂರ ಪೋರ ಇಜ್ಜತೆ ಒರ್ಸಲ ಕೋಲ ಆಪುಂಡೆ ಸತೀಶ್ ಅಣ್ಣ ನಿಕಲ್ನ ದೈವದ ಇಲ್ಲಾಡ್ ಕೆಲಕೋಡ್ ಇಪ್ಪುಂಡು ಒರ್ಸಲ ಇಪ್ಪುಂಡು ಚಪುರ ಇಪ್ಪುಂಡು ಕೆಲವು ವರ್ಷ ಎರಡು ಸತಿ ಈ 4,000 5,000 ಓಕೆ ಬಾಯ್ ಮಾತಿರೆಗ್ಲಿ ನಾನು ಲೈವ್ ಎಂಡ್ ಮಲ್ಪೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಬಾರಿ ಕಷ್ಟ ಆಪುಂಡು ಸತೀಶ್ ಅಣ್ಣ ಬಾಯ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಮಾತ್ರೆಗ್ಲ ಲೈವ್ ಬತ್ನಗ್ಲೆ ಮಾತ್ರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಯಾಂಬಕ್ಕ ಸತೀಶ್ ಅಣ್ಣ ಮಾತ್ರ ಇಪ್ಪುನು ಅಂದ ಅಂದ್ ಪ್ರಶಾಂತ್ ಅಣ್ಣ ಯಾನ್ನ ಎಂಡ್ ಲೈವ್ ಎಂಡ್ ಮಲ್ಪುನು ಇಜ್ಜಿ ಪಾಸ್ಟ್ ಪನೊಂದುಲ್ಲೆರ್ ಗಾಡ್ ಬ್ಲೆಸ್ ಯು ಬಾಯ್ ಪನೊಂದುಲ್ಲೆರ್ ಪ್ರಶಾಂತ್ ಅನ್ನೆ ಗುಡ್ ನೈಟ್ ಪೂರ ಜನಕ್ಲ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆಲ ಓಕೆ ಓಕೆ ಮಾತ್ರೆಗ್ಲ ಲೈವ್ ಬತ್ನ ಮಾತ್ರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಮಾತ್ರೆಗ್ಲ ಥ್ಯಾಂಕ್ಸ್ ಎಲ್ಲೆ ತಿಕ್ಕುಗ ನೆಟ್ವರ್ಕ್ದ ಬಾರಿ ಪ್ರಾಬ್ಲಮ್ ಉಂಡು
ಅದಕ್ಕೋಸ್ಕರ ಲೈವ್ನು ಬೇಗ ಎಂಡ್ ಮಲ್ತಂದಿಲ್ಲ. ಬಾಯ್ ಮಾತೆರೆಗ್ಲ, ಗುಡ್ ನೈಟ್ ಮಾತೆರೆಗ್ಲ, ಟೇಕ್ ಕೇರ್.